ಅಸಲಿಗೆ ನೆಸಲೆ ಈ ನೆಸಲ್ ಪಾಡ್ನು ಒಂದು ಪಂಡ ಒಗ್ಗರ್ನೆ ಪಾಡ್ನು ಅಪಕಂಡ ಅಸಲು ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ತುಳು ರಂಗಭೂಮಿದ ಈ ಸಾಂಸ್ಕೃತಿಕ ವಲಯದ ಅಸಲಿಗೆ ನೆಸಲ್ ಪಾಡ್ನಂಚಿನ ಒಂಜಿ ವಿಶಿಷ್ಟ ಕಾರ್ಯಕ್ರಮ ಕಡೀರ್ದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲಡ್. ಅಸಲ್ಗೆ ನೆಸಲ್ ತುಳು ರಂಗಭೂಮಿಡ್ ಕ್ರಾಂತಿ ಮಲ್ತಿನಂಚಿನ ಒಂಜಿ ನಾಟಕ ದೇವದಾಸ್ ಕಾಪಿಕಾಡ್ ಬರೆತಿನ ಪುದರ್ ದೀತಿಜಿ. ಈ ಪುದರ್ ದೀತಿಜಿ ನಾಟಕದ ಪೊರ್ಲು ತಿರ್ಲು ಮುಂದೇನು ಒಕ್ಕು ನಂಚಿನ ಅನ್ಟೋಲ್ಡ್ ಸ್ಟೋರೀಸ್ ಪುದರ್ ದೀತಿಜಿ ನಾಟಕದ ತಿರವುಡು ರಂಗೊಡು ವಾನಂನೆದ ಕುಸಾಲು ಕುಸೇಲಿತ್ತುಂಡು ತುಳು ನಾಟಕ ಕ್ಷೇತ್ರಡ್ ಈ ಪುದರ್ ದೀತಿಜಿ ಪಂಪಿನ ಈ ನಾಟಕ ದಾಯ ಒಂಜಿ ಕ್ರಾಂತಿ ಮಲ್ತುಂಡು ಪಂಪಿನ ವಿಚಾರಲೇನು ಒಕ್ಕೊಂದು ಒಂದು ಬಜಿ ಇನ್ಫಾರ್ಮೇಷನ್ ಮಾತ್ರತ್ ಎಂಟರ್ಟೈನ್ಮೆಂಟ್ ಮಾತ್ರತ್ ಒಂದು ಇನ್ಫಾರ್ಮೇಷನ್ ಲಾ ಉಂಡು ಎಂಟರ್ಟೈನ್ಮೆಂಟ್ ಲಾ ಉಂಡು ಅಂಚಾದ ಈ ಕಾರ್ಯಕ್ರಮ ಒಂಜಿ ವಿಶಿಷ್ಟ ಕಾರ್ಯಕ್ರಮ. ಕಡೀರ್ದ ಈ ಕಾರ್ಯಕ್ರಮಗೆ ಲಯನ್ ತೇಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಅರೇನು ನಮ್ಮ ಕುಡ್ಲದ ಸ್ಟುಡಿಯೋಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಿಲ್ಲ. ನಮಸ್ತೆ. ನಮಸ್ಕಾರ. ಚಟ್ರಬಲ್ಲೆ ಪುದರ್ ದೀತಿಜಿ ಬಾರ ಸಮಯ ನಿಂಚಕ್ಕುಲ್ಲು ನೀರಿನೊಟ್ಟಿಗೆ ಇಂಚ ತಿಕ್ಕನೆ ನಮ್ಮ ಕೆಲವು ಸಮಯ ಸಾಧಾರಣ ಒಂದು 24 ವರ್ಷದ ದುಂಬು ಖಂಡಿತ. ಪುದರ್ ದೀತಿಜಿ ನಾಟಕ ಸುರುತ್ತ ಪ್ರದರ್ಶನ ಪುರಭವನದ ಆನಗ ಎಲ್ಲ ಇರ್ನ ಒಟ್ಟಿಗೆ ಖಂಡಿತ ಅವೇನವರ ಒಂಜಿ ಪರುವಾಡಾವನಂಚಿನ ಪುಡ್ತು ಆ ಪುದರ್ ದೀತಿಜಿ ಆ ಒಂದು ದುಂಬು ಒಂಜಿ ನಾಟಕಲೆದ ಪುರ ನಾಟಕದ ಪುದರೆ ಒಂಜಿ ಗಮ್ಮತ್ತದ ಅಂದ್ ಪುದರೆ ಒಂಜಿ ಇನ್ವಿಟೇಷನ್ ಅಂದ್ ಇತ್ತ ಇರ್ನ ಈ ನಾಟಕ ರಂಗಡ್ ಇರ್ನ ಒಂಜಿ ಕಾಂತಿ ಒಂದು ಬಂಡ ಹೊಸ ನಮ್ನದ ಪುದರ್ಲೆ ನೀರು ಕೊರಸರು ಮಲ್ತಾರೆ ಬಲೆ ಚಾಪರ್ಕ ಬಲೆ ಚಾಪರ್ಕ ಪನಿಪಿನ ಪುದರ ಇಡ್ ದುಂಬು ಅಂಚಿನ ಪುದರ್ ಎತ್ತಿಜಿ ಈ ಸರಸ್ವತಿ ಗಂಗಾರಾಮ್ ಬಯ್ಯ ಮಲ್ಲಿಗೆ ಆ ಇಂಚಿನ ಪುದರ್ಲು ಪುರ ಉಪ್ಪುನ ಸಂದರ್ಭಡ್ ಇರ್ನ ಆ ಪುದರ್ ಒಂಜಿ ವಿಶೇಷವಾದ ಆಕರ್ಷಣದ ವಿಚಾರ ಆದಿತ್ತೆ. ಈ ಪುದರ್ ದೀತಿಜಿ ಎತ್ತನೆ ನಾಟಕ ಒಂದು ಇರ್ನ ಐದನೇ ನಾಟಕ ಬಲೆ ಚಾಪರ್ಕ ಗಂಟೆ ತಾಂಡು ಈರು ದೂರ ಮಾಮು ಪಣ್ಣ ನಂಬರ್ ಪುದರ್ ದೀತಿಜಿ ಒಂತ ಸಮಯ ಬಹುಶಃ ಇರು ಅಜ್ಞಾತವಾಸಡ್ ಇತ್ತಿನಂಚಿನ ಅವು ಅಜ್ಞಾತವಾಸ ಕರಿದು ಐದು ಬಕ್ಕ ಏನ್ ಕೂಡ ಬೈದೆ ಈ ವಾಸಕ್ಕೆ ಬೈದೆ ಅಜ್ಞಾತವಾಸ ಅವು ಈರು ದೂರದ ಟೈಮ್ ಸೆಟ್ರೆ ಅವು ಈರು ದೂರದ ಪಕ್ಕ ಒಂಜಿ ಎಲ್ಲಿ ತಡೆ ಆಂಡು ಅವು ಅರ್ಧೊಡು ಉಂತುಂಡು ಐದು ಬಕ್ಕ ಕೂಡ ಐದು ಸ್ಟಾರ್ಟ್ ಮಲ್ತ ಈ ಪುದರ್ ದೀತಿಜಿ ಅವು ಒಂಜಿ ಇಂಚಿನ ಮನ್ಪೇನು ಮಿರಾಕಲ್ ಇಂಚ ಆಪುಣೊಂದು ಬರೆನಗಲ ಎನ್ನಿಜ ಇತ ಬರೆನಗ ಸುರುಕು ನಾಟಕ ಪುದರ್ ಸುರುಕು ನಿಘಂಟು ಮಲ್ಪೋರ ಇತ ಕೆಲವು ಸಲ ಪುದರ್ ಅನೌನ್ಸ್ಮೆಂಟ್ ಮಲ್ತದ ನಾಟಕ ಪಕ್ಕ ಬರೀತಿನ ಯಾನು ವಿಶೇಷವಾದ ಎನ್ನ ಟೈಟಲ್ ಎನ್ನ ಒಂಜಿ ಒಂಜಿ ಸಬ್ಜೆಕ್ಟ್ ಉಪ್ಪು ಮಂಡೇಡು ಈ ಸಬ್ಜೆಕ್ಟ್ಗೆ ಒಂದುವೇ ಟೈಟಲ್ ಒಂದು ಏನು ಸುರುಕೆ ದೀದುಪ್ಪ ಟೈಟಲ್ ದೀದೆ ಬಕ್ಕ ಐನು ಬರೆಯೊಂದು ಬೋಪನು ಇತ ಪುದರ್ ದೀತಿಜಿ ಬರೋಡೊಂದು ಅಂಡ ಒಂಜಿ ಇಲ್ಲದ ಒಂಜಿ ಗಲಟೆವು ಕಂಡನಿ ಬಿಡಿದಿನ ಒಂಜಿ ಗಲಟೆವು ಯಾನು ನೈಜ ಘಟನೆ ಸೆಟ್ರೆ ಎಂದು ಪುದರ್ ದೀತಿಜಿದ ಪ್ರತಿ ಪಾತ್ರಲ್ಲ ಅವು ನೈಜ ಪಾತ್ರಲು ಒಂಜಿ ನಾಟಕ ಬರೆಯುವುದು ಜೀವನನೇ ಒಂಜಿ ನಾಟಕ ಖಂಡಿತ ಅಂಚಾದ ಜೀವನ ಅನುಭವ ಪೆಜ್ಜಿದೆ ನಾನು ಒಂಜಿ ನಾಟಕ ಒಂಜೇ ನಾಟಕದ ಕತೆ ಬೋಡು ಮಾತ ಬೇತೆ ಬೇತೆ ಬೋಡ ಬೇತೆ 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 ಪಾತ್ರಲು ಮಾತ ಕೆಲವು ಅವು ಈ ಬರಹಗಾರನ ಅಕ್ಲೆ ಗ್ಯಾಪಲ ಅಕ್ಲು ನಡೊಂದು ಪೆರಿಂಚ ಓಲ್ ಇಂಚಿನ ಸಿಕ್ಕೊಂಡು ಒಂದು ಒಂಜಿ ಎಲ್ಲ ಮ್ಯಾನರಿಸಮ್ ದಿಕ್ಕನಲ್ಲ ಏನು ಮಂಡಿಡ್ದು ಇದುಪ್ಪೇನು ಇತ್ತೆ ಪುದರ್ ದೀತಿಜಿ ಭೂಬಣ್ಣೆ ಆವಡು ಗಂಗಯ್ಯ ಆವಡು ಐದು ಬೊಕ್ಕ ಜಯಪ್ರಕಾಶ್ ಕೆಸರು ಗದ್ದೆ ಆವಡು ಐದು ಬೊಕ್ಕ ಸೀತಾರಾಮಯ್ಯ ಆವಡು ಈ ಪೂರ ಪಾತ್ರಲ್ಲ ಐತ ಒಟ್ಟುಗೂ ಇತ್ತೆ ಕತೆ ಬೋಪುಣು ರಮೇಶ್ ಮಾಸ್ಟರ್ ಬೊಕ್ಕ ರಂಜಿನಿ ಅಲ್ಲಿ ಮಂಜುಳ ಮಲ್ತೊಂತೀನಿ ಆ ರಡ್ಡು ಪಾತ್ರಲು ಒಂದು ಕತೆಗೆ ಪೂರಕವಾದ ಎಂಕ್ ತಿಕ್ಕಿನ ಒಂಜಿ ಘಟನೆ ಒಂದಿಕ್ಕೆ ಡಾಕ್ಲ ನಾಕ್ಲ ಚೊರೆ ಗಲಾಟೆ ಹೊಸ ಇಲ್ಲ ಒಂದುಂಡು ಇಲ್ಲ ಎನ್ನ ಪುದರ್ದಿ ಓಡು ಒಂದು ಬಡಿದಿ ಇಜ್ಜಿ ಯಾನ ಅಮ್ಮನ ಪುದರ್ದಿ ಇದು ಮಲ್ಪ ಅವು ಆ ಗಲಾಟೆ ಅಂತೂತಿನ ಗಲಾಟೆ ಅವು ಎಲ್ಲಿ ಒನ್ಲೈನ್ ಸ್ಟೋರಿ ಒಂದು ಲಡಾಯಿ ಪುದರ್ದೀಪಿನ ವಿಷಯ ಗಲಾಟೆ ಅವೇ ಗಲಾಟೆ ಅನ್ಬೋದು ಪುದರ್ದೀತಿಜಿ ನಿರ್ಮಾಣ ಈ ನಾಟಕಕ್ಕೆ ಐತೆ ಪುದರ್ ಈ ಪುದರ್ ದೀತಿಜಿ ನಾಟಕಕ್ಕೆ ಪುದರ್ ಏರ್ದೀತೀನಿ ಆಕ್ಚುಲಿ ಒಂಜಿ ಬಾರಿ ಮಲ್ಲ ಪುದರ್ ಮುಹೂರ್ತ ಅದು ಪುದರ್ ದೀತಿಜಿ ಪೇಪರ್ ಉದಯವಾಣಿಡು ಬತ್ತನು ಎಂಕ್ಲೆ ಒಂಜಿ ಒಡಿಯೂರು ಶ್ರೀ ಪರಮ ಪೂಜ್ಯ ಸ್ವಾಮಿಲ್ ನಡೆ ಯಾಪಲ ಪೋಪ ನಮ್ಮ
ನವೀನ ಪಂಡೆ ಓಡಿರ್ಬೋದು ಬರ್ಕ ಮುಹೂರ್ತ ಆಯ್ಕೊಡ್ಲೆ ಓಡಿರುಪಾಯ ಓಡಿರ್ಬೋದು ಸ್ವಾಮಿಲ್ ಕ್ಯಾಂಡರ್ ಓವು ನಾಟಕ ಈ ಸರ್ತಿದ ಅಂದ್ ಪುದರ್ ದೀತಿಚ್ಚಿ ಸ್ವಾಮಿಲೆ ಪಂಡೆ ಪುದರ್ ದೀಪ ನಡೆ ಬಿಡ್ಚಿ ಪುದರ್ ದೀವಂದೇನೆ ಅವು ಎಡ್ಡೆ ಆಪುಂಡು ನಿಕ್ಲೆಗ್ ಒಡಿಯೂರು ಸ್ವಾಮಿಲೆ ಪುದರ್ ದೀಲೆ ಪುದರ್ ದೀವಂದೇನೆ ಎಡ್ಡೆ ಆಪುಂಡು ಮಂಡೇರು ಐಟ್ ಬಕ್ಕ ಪುದರ್ ದೀತಿಚ್ಚಿ ಅವು ಆಯ್ತ ಆ ನಾಟಕ ಆಯ್ಬಾಗ ಎಂಗ್ಲಿ ಪಿರತು ಪುದರ್ ದಿಯರ್ ಪೋತುಜ ಓವ್ಲ ಅಂಚ ಒಂಜಿ ಜನಕ್ಕುಲು ಒಂಜಿ ಸ್ಪಂದನ ಆತನ ಪಂಡ ಐಕ್ ಒಂಜಿ ಜನಕ್ಕುಲ್ನ ಆಶೀರ್ವಾದ ತೆಗೆದನು ತುಳು ರಂಗಭೂಮಿಗೆ ಒಂಜಿ ದಾದನ ಒಂಜಿ ಸುನಾಮಿ ಬತ್ತಿಲೇಕ ಜನಕ್ಕುಲ್ನ ದಾಳಿ ಬನ್ಪೇರ ಬರ್ಪಿನತ್ತು ದಾಳಿ ವಾರದ ನಡುಟ್ಲ 40,000 ಗೇಟ್ ಕಲೆಕ್ಷನ್ ಬರ್ಪಿನ ಒಂಜಿ ಚಾರಿತ್ರಿಕ ಶೋ ಆತನು 700 ಮಿತ್ ಆತನು ಒಂದೇ ವರ್ಷ 247 ಶೋ ಆತನು ಇತ್ತೆ ಸಿಗುತ್ತಾ ಇವನೇ ಪ್ರದರ್ಶನ ಅನಾಗ ಕುಡ್ಲದ ಪುರಭವನ ತೆಲಿಕೆದ ಬುಳ್ಳಿ ಕೊರ್ತಿನ ಮಹಾನುಭಾವರು ಮೂಲೆಯಲ್ಲೇರು ಎನ್ನ ಮಿತ್ರೆ ನಾಗರಾಜ್ ಭಟ್ರು ಅಪಗಲ ಪುರಭವನ ಹೌಸ್ಫುಲ್ ಜಗನ್ನಾಥ್ ಶೆಟ್ಟಿ ಬಾಳ ಅರ್ನ ಸಂಯೋಜನೆ ನಡತಿನ ಒಂಜಿ ಪುರಭವನದ ಪುದರ್ದೀತಿಜಿ ನಾಟಕದ ಒಂಜಿ ದಾಖಲೆದ ಪುದರ್ದೀತಿಜಿ ಹಿಡ್ದಿಲ್ಲ 6 ರಡ್ ಡ್ರಾಮನ್ ಒಟ್ಟು ಮಲ್ತದ್ದು ಪ್ರತಿ ವರ್ಷಲ ಒಂದು ಶನಿವಾರ ಬಾಳನೆ ಒಂಜಿ ನಮ್ಮಂದದ್ದು ನಾಟಕಲ ಮಲ್ಪ ಹೊಂದಿತ್ತಾರು ಬಟ್ ಅವು ರೆಕಾರ್ಡ್ ಹೌಸ್ಫುಲ್ ಅವು ಇರು ಲಾಡ್ ಚಾರ್ಜ್ ಹಾತಿನಲ್ಲಿ ಉಂಡು ಎಂಕ್ ಮನದಾನಿ ಫೋನ್ ಬೈದನು ಏತು ಎಂಕ್ಲು ದೂರದ್ದು ಬೈದ ಕಾಪಿಗಾಡ್ರಿ ಲಾಠಿ ಚಾರ್ಜ್ ಮಲ್ಪ ಇರತ್ತ ಹೌಸ್ಫುಲ್ ಅದು ಅಂಚಿನ ಪರಿಸ್ಥಿತಿ ಐದು ಬಕ್ಕ ಯಾನ್ಲ ನವಿಲ್ಲ ಕೂಡ ಒಟ್ಟಾಯಿ ಬೊಕ್ಕ ಹೊರ ಡ್ರಾಮ ಮಲ್ತ ಪುದರ್ದಿತ್ತಿಚ್ಚಿ ಫಸ್ಟ್ ಟೌನ್ ಹಾಲ್ಡ್ ಪಾಡಿಯ ಒರಿಜಿನಲ್ ಪೂರ ಇಟ್ ಅರವಿಂದ್ ಒಂಜಿ ಜಾಂಡ್ ಬೊಕ್ಕ ಪೂರ ಒರಿಜಿನಲ್ ಇತ್ತೇರು ಅವು ಒಂಜಿ ಮರಪ್ಪೆರ ಒಂದಿನ ಕ್ರಾಂತಿ ಅವು 11 ಗಂಟೆಗೆ ಹೆಂಗೆ ಫೋನ್ ಬತ್ತು ಟಿಕೆಟ್ ಖಾಲಿ ಅಂಡ್ ಹೌಸ್ಫುಲ್ ಅಂಡ್ ಕಾಂಡೆ ರಾತ್ರದ ನಾಟಕ ಬಾಳೆರು ಭಾರಿ ತರಬೇತಿ ಹೊಡಿತೇರು ಎರಡು ಬತ್ತಿನಗ್ಲಿಂದ ಅವು ಏಪಲ ಕಲೆಕ್ಷನ್ ಆಯ್ಜಿಂದ ಮಂಡೆ ವೆಚ್ಚ ಒಂದು ಸೋಲ್ಡ್ ಔಟ್ ಆಂಡ್ ಮಂಡೆ ವೆಚ್ಚ ಉದಾರ್ದಿತ್ತಿಜಿ ಅಂಚಿನ ಒಂಜಿ ಕ್ರಾಂತಿ ಮಲ್ತದ ನಾವು ಅವು ಟೋಟಲ್ ಏತ್ ಕಲೆಕ್ಷನ್ ಬಾಳೆರು ಸಾಧಾರಣ 2,40,000 ಗೇಟ್ ಕಲೆಕ್ಷನ್ ಆತಿನ ಅವು ತುಳು ರಂಗಭೂಮಿದ ಒಂಜಿ ಮಲ್ಲ ದಾಖಲೆ ಒಂಜಿ ಚಾರಿತ್ರಿಕ ದಾಖಲೆ ಇತ್ತೆ ಈ ಪುರಭವನಾಡ್ ಅಪರೂಪಗೆ ಇತ್ತಲ್ಲ ನಾಟಕ ಆಪಿನ ಅಪರೂಪ ಆಂಡ ಪುದರ್ದೀಚಿದ ಸಂದರ್ಭಡ್ ಅವು ಕಂಟಿನ್ಯೂಸ್ ಆದ ನಾಟಕ ಪ್ರದರ್ಶನ ಹೊಂದಿತ್ತಿನತೆ 21 ದಿನ ಟೌನ್ ಹಾಲ್ ಸೆಟ್ಟಿಂಗ್ ದೇದಿಜ ದಿನೋಲ ಅವಲೆ ಏತ್ ಪ್ರದರ್ಶನ ಇತ್ತು ಮೂಜಿ 4 ಆ ಟೈಮ್ ಐತಾರ ಮೂಜಿ ಶೋ ಇತ್ತನು ಮಾರ್ನಿಂಗ್ ಶೋ ಇತ್ತನು ಮಧ್ಯಾಹ್ನ PPC 5 ಬೊಕ್ಕ ಕೂಡ ಒಂದು ಟಿಕೆಟ್ ಓಲ ಇತ್ತನು ಈಚಿನ ಕಾಂಡೆ ಮಣಿಪಾಲ ಮಾರ್ನಿಂಗ್ ಶೋ 5 ಬೊಕ್ಕ ಮಧ್ಯಾಹ್ನ PPC ಬೈಯಾಗ ಟೌನ್ ಹಾಲ್ ಇತ್ತು ಇತ್ತೆ ಬೇತ ನಾಟಕಗ್ಲ ಪುದರ್ದೀತಿದಿಜಿ ನಾಟಕಗ್ಲ ಒಂಜಿ ಮಲ್ಲ ವಿಶೇಷದಾದ ಬಂಡ ಈ ಮೂಜಿ ಶೋ 4 ಶೋ ಆತಿನಲ್ಲ ಉಂಡು 24 ಗಂಟೆ 4 ಶೋ ಆತಿನ ದಾಖಲೆಲ್ಲ ಉಂಡು ಬಹುಶಃ ಬಾಂಬೆಡು ಪೋಡು 36 hours ಆಜಿ ಶೋ ಮಲ್ದ ಎಂಕಲ್ 36 ಗಂಟೆ ಆಜಿ ಶೋ ಈತ ಒಂದು ಮನ್ಪುನಾಗ ಈ ನಾಟಕಡ್ ಸ್ವರ ಪೋಪಿ ಲೆಕ್ಕ ಗಟ್ಟಿ ಪಾತೆರು ನಂಚಿನ ಒಂಜಿ ವಿಚಾರ ಮಾತ ಕಲಾವಿದರಿಗೆಲ್ಲ ಬರ್ಪುಂಡ ಈರು ಪಂಡಿನ ಆ ಪಾತ್ರಲು ಹೆಚ್ಚಿನ ಪಾತ್ರಲು ಗಟ್ಟಿ ಪಾತ್ರ ದಯಾಬರ್ನಾಗ ಭೂಬಣ್ಣೆ ಅಲ್ತ ಒಂಜಿ ಮೇಯ್ನ್ ಒಂಜಿ ಸ್ಪೈನಲ್ ಕಾರ್ಡ್ ಭೂಬಣ್ಣೆ ಕಾಮಿಡಿದ ಒಂಜಿ ಸ್ಪೈನಲ್ ಕಾರ್ಡ್ ಅವು ಐತ ಸುತ್ತ ಪೋಪಿನ ಎಂಕಲ ಪಾತ್ರಲು ಜಯಪ್ರಕಾಶ್ ಕೆಸರ್ ಗದ್ದೆ ಆವಡು ಗಂಗಯ್ಯ ಆವಡು ಅರವಿಂದ್ ಪಾತ್ರ ಆವಡು ರಮೇಶ್ ಮಾಸ್ನ ಪಾತ್ರ ಆವಡು ಪೂರ ಐತ ಸುತ್ತ ಪೋಪಿನಿ ಪೂರ ಬತ್ತದ ಆರ ಒಂಜಿ ಮೂಲೆಡ್ ಕುಲ್ದುಪ್ಪೇರು 2 ಪಾತಿರದೆ ಪೋಪಿನಿ ಮಾತ ಅವು ಅರೆ ಜೀವ ಮಲ್ತು ಪಾಡಂತು ಎಂಕ್ಲೇನ್ ಅಪಗಂಡ 8 ಜನನ ಗೆಬ್ಬಟ್ಟ ಒಂದಿತ್ತಿನ ಆ ಕೆಪ್ಪೆ ಭೂಬಣ್ಣೆ ಇರೆ ಗೋಲ್ ತಿಕ್ಕೀರು ಓಲ್ ನಾಡ್ಯಾರು ಓಲ್ ಪೆಜ್ಜಿನ ಬಂಡ ಒರಿಜಿನಲ್ ಕ್ಯಾರೆಕ್ಟರ್ ಅವು ಯಾನು ಬಿಸಿಲು ಮುಲ್ತುರ್ದು ಮೂಡುಬಿದ್ರೆ ಬಂದಾಗ ಟೈರ್ ಗೊಂಜಲ್ಲಿ ಆನಿಗೆ ಅಂತಾರೆ ಕಾರ್ದ ಅಂಚೆ ಒಂಜಿ ಅಂಗಡದಲ್ಲಿ ಉಂತನಾಗ ಸೇಮ್ ಭೂಬಣ್ಣನ ಕಾಸ್ಟ್ಯೂಮ್ ಇತ್ತೆ ನವೀನ್ ಇಜಿನ ಬೋಜೆ ಒಂದು ಪಾಡ್ದು ಬುಲ್ದು ಮೀಸೆ ಪಾಡ್ದು ಇಂಚ ಕುಲ್ದಿನ ಒಂಜಿ ಚಕ್ಕುಲು ಒಂದು ಅರ್ನಾತಿಗೆ ಇಂಚೊಬ್ಬರ ಮಲ್ತೊಂದು ಆ ಪೂಲ್ನು ಮಾತ ಅಂಚ ಒಚ್ಚೊಂದು ಬಚ್ಚಿನ ಹೆಣ್ಣು ಮಾತು ಇಂಚ ಮಲ್ತೊಂದು ಐನ್ ತುಯ್ಯ ಮ್ಯಾನರಿಸಮ್ ತುಯ್ಯ ನಾರು ಮಲ್ಪನ 5 ಬೊಕ್ಕ ಯಾನು ಅವಳು ಒಲ್ಲ ಟೈರ್ದ ಅಂಗಡಿ ಉಂಡ ಕೇಂದ್ರ ಅಂಗಡಿ ಪೋನಾಗ 6 ಫೋನ್ ನಂಬರ್ ಒಂಜಿ ನಾಡೊಂದು ಪೋಯರು ಅಂಗಡಿದಾರು ಮೂಲು ಭೂಬಂಡಿ ಕುಲ್ದಿತ್ತೇರು ಅಣ್ಣರೇ ನಮಸ್ಕಾರ ಅಣ್ಣರೇ ಪಣ್ಣರು ಸುದ್ದಿಜ್ಜ ಇಂಚಿನ ಉಂಡು ಫೇಸ್ ಅಣ್ಣ ನಮಸ್ತೆ ಅಣ್ಣ ನಮಸ್ತೆ ಆದೇ ತುಂಡು ಅಪ್ಪ ಗೊತ್ತಾಣ ಇಂಕ ದಾತನ ಕೆಬಿಗೇನು ಅಣ್ಣೇರು ಬೈಯಾಡು ಬತ್ತು ಕುಲ್ ನೋಡ ಉರುವಾಪನೆ ಕತೆ ಉರುವಾಪಂಡ
ಮರಿಯಲನೆಜ್ಜಿ ಸಟ್ಟಿ ಅವ್ರು ಬೇತನಿವನ್ನಿ ವರ್ಷನೆಜ್ಜಿಯ ಬಯ್ಯನ ಮುಗಳ ಉಂಟು ಯಾನು ಮರಿಯಲು ಆರ್ಕಿ ಯಾನ್ಗೆ ನಿನ್ವೇದ ಯಾರು ಬಣ್ಣಿವೇದ ಅಡ್ಬೇಕು ಅಂಗಡ್ದರಡಕ್ಕೆ ಅಣ್ಣೆ ಅರಿಕೆ ಬಿಕೆಂಜಿ ರಟ್ಲ ಪಾಪ ಬಾಯ್ ಬುದರ್ ಎಂತ ನಿಜವಾದ ಯಾನ್ ಒರಿಜಿನಲ್ ಬುದರ್ ಕೇಂಜಿ ಅವು ಎಂಕ ಅವು ಬಕ್ಕ ಮಂಡೆ ಬೋಣ ಎಂಕೆ ಎಂದೋಡು ಈಜಿನ ಅರ್ನ ಬುದರೇ ದೀತ್ವೆ ಖಂಡಿತ ದೀತ್ವೆ ಭೂಬಣ್ಣೆ ಅವಳು ದಿಕ್ಕಿನ ಐದು ಪಕ್ಕದ ಪಾತ್ರಲು ಪುರ ಗಂಗಯ್ಯ ಈ ಗಂಗಯ್ಯ ಬಂಡ ಕಾರ್ಪೆಂಟರ್ ಹೊಸ ಇಲ್ಲದ ಒಂದು ಕಾರ್ಪೆಂಟರ್ ಅರವಿಂದ್ ಬೋಳಾರ್ ಮಲ್ತಿನ ಅವಲೊಂಜಿ ವಿಶಿಷ್ಟವಾಯಿನ ಪಾತ್ರ ಅರವಿಂದ್ಗೆ ಬಾರಿ ಪುದರ್ಗಂತಿನ ಪಾತ್ರ ಅವು ತಿಕ್ಕಿನ ಶರಾವು ದೇವಸ್ಥಾನ ಎಂಕಲ್ ಯಾಪಲ ಡ್ರಾಮ್ ಹೊಡೆದು ದೇವರೇ ಕೈ ಮುಗಿದ ಅಲ್ಲಿ ತೆಪ್ಪಿದಾಡ್ನು ವ್ಯಾನ್ ಯಾಪಲ ದುಮ್ಮು ಅವಳು ಈ ರಥದ ಬೇಲೆ ಒಂದಿತ್ತನ ಅವಳು ಗಂಗಣ್ಣೆ ದಿಕ್ಕೇರಿಂಗ್ ಸೇಮ್ ಕಾಸ್ಟ್ಯೂಮ್ ಸೇಮ್ ಇಂಚ ಕುಜಾಲು ಇಂಚ ಕವ್ವೆ ಕಪ್ಪುದ ಕನ್ನಡಕ ಬಕ್ಕ ವಾಕಿಂಗ್ ಅವ್ರ ಅಂಚಿ ಓಪಿನಿ ಬಚ್ಚಿಡ್ದಿಂದ ಇಂಚಿ ಬರ್ಪಿನಿ ಟಂಗ್ ಟಂಗ್ ಯಾನ್ ಎರಡು ಬುಕ್ಕ ಪೋದು ಪಾತೆರಿ ಇಂಚಿನಿ ಆ ಕ್ಯಾರೆಕ್ಟರ್ ಹಿಂಗೆ ಭಾರಿ ಖುಷಿ ಹಣ್ಣು ಒಂದು ಒಂಜತ್ತೊಂಜಿ ದಿನ ಬರುಂದಾಂಡು ಅಂಚ ಆ ಕ್ಯಾರೆಕ್ಟರ್ ಪಾತೆರ್ನಾಗ ಅರ್ನ ಪುದರ್ ಒರಿಜಿನಲ್ ಪುದರ್ಲ ಗಂಗಯ್ಯ ಅಂಚಾದ ಗಂಗಯ್ಯನ ಪಾತ್ರ ಗಂಗಯ್ಯನ ಪಾತ್ರ ಇತ್ತೆ ಅವು ಶರಾವ್ಗೆ ಏರ್ ಪೋತೇರ ಅವಳು ಶರಾವ್ ದೇವಸ್ಥಾನ ನೋಡಿ ಏರ್ ಇತ್ತನಲ್ಲ ಆ ಪಾತ್ರ ಏನು ನಗಿತಾರ ಪಾರೆ ನೆನಪರು ಅವಳು ಇತ್ತಿನಾರು ಉದರ್ದೀತಿಜಿ ನಾಟಕ ಪಂಡಿಸಾತಿಗೆ ನಂಗೆ ನೆನಪಾಪು ನಂಚಿನ ಪಾತ್ರ ನೆನಪುಡು ಉರಿಯುನ ಪಾತ್ರವ ಒಂದು ಕೇಂಡ ಭೂಬಣ್ಣನ ಆ ಭೂಬಣ್ಣ ಎಂಚ ಎಂಟ್ರಿ ಅವಂತಿದ್ದಾರೆ ಎಂಚ ಎಂಟ್ರಿ ಕೊಡ್ದಿದ್ದಾರೆ ತಂದಾನ ತಾನಾನ ತಾನಾನ ತಂದಾನ ತಾನಾನ ತಾನಾನ ಈ ಹಮ್ಮಿಂಗ್ ಸೈಡ್ ಐದೊಂದು ಕ್ಲಿಪ್ಪಿಂಗ್ಸ್ ಒಂದು ಕ್ಲಿಪ್ಪಿಂಗ್ಸ್ ಆಯ್ತು ಕ್ಲಿಪ್ಪಿಂಗ್ ತೂಕಂಜಿ ಓಕೆ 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 ಬೇತೆ ಕೊಟ್ಟು ಬೇಲೆ ಮಲ್ತೊಂದಿತ್ತ ಮಾರೆ ಅಲ್ತಿರ್ತಿ ಇದೇ ಗುಂಟಾರ ಲೆತೊಂಬತ್ತದ ಎಡವಂಚ್ ಕೊಡ ನಾಗಿನ ದೊಂಬೈ ಮೇಸ್ರಿ ಪೋತಲತ್ತ ಮಾರೆ ಮೂರು ಸರಿಕಟ್ಟಿ ಪೇಂಟ್ ಹಾಕಿ ಲೆಂಚುಂಡೆ ಲೆಂಚಿ ಮೇನಿ ಆನು ಪುಗೇಲ್ದು ಕುಳ್ಳಾದ ಯಾನು ಪೇಂಟ್ ಹಾಕು ಒಂದು ಲೆಂಚ ದೊಂಬೈ ಮೇಸ್ರಿ ಒಳ್ಳೆರಿ ಈ ಜನ ದೊಂಬೈ ಮೇಸ್ರಿ ಲೋಲೇರಿ ಓ ಕೆಪ್ಪ ಕೂಬ ಒಳ್ಳೆರಿ ದೊಂಬೈ ಮೇಸ್ರಿ ಲೋಲೇರಿ ಎಂಕ ಬಾಯ್ ಬರ್ಕೊಂಡಿಯಾ ಭೂಬಣ್ಣನ ಮತುಯ್ಯ ಭೂಬಣ್ಣೆ ಬೈದಿನಿ ಒಂಜಿ ಬಿತ್ತಲಿಗೆ ಆ ಬಿತ್ತಲಿಡು ನಡುಟು ಒಂಜಿ ಪೊಸ ಇಲ್ಲು ಅಂಚಿಂಚಿಡು ರಡ್ಡು ಇಲ್ಲುಂಡು ಆ ಇಲ್ಲಡುಪ್ಪು ನಕುಲು ಏರು ಆ ಬಿತ್ತಲಿಡುಪ್ಪು ನಕುಲು ಏರು ಆ ಬಿತ್ತಲಿಗೆ ಅಪಗಪಗ ಬರ್ಪು ನಕುಲು ಏರು ಐಟ್ಲ ವಿಶೇಷವಾದ ಈ ಬಿತ್ತಲಿಡೆ ಉಪ್ಪುನ ಕೆಪ್ಪೆ ಭೂಬಣ್ಣನ ಮಸಲತ್ತಿ ಎಂಚ ಅವೇನು ನಮ್ಮ ಇತ್ತೆ ಕೇನು ದೇವದಾಸ್ ಕಾಪಿ ಕಾಡ ರೆಡತ್ ಜಯಪ್ರಕಾಶ್ ಕೆಸರುಗದ್ದೆಗೆ ಗಡ್ಡ ಉಪ್ಪುಂಡು ಅವು ನಮ್ಮ ಏಡದ ಗಡ್ಡದಲ್ಲಿ ಕಂತಿನ ಗಡ್ಡ ಬೊಕ್ಕೊಂಜಿ ಕೈತ ಅಡಿಟ್ಟು ಕಿತ್ಕಿಲ್ದ ಅಡಿಟ್ಟು ಒಂಜಿ ಬ್ಯಾಗ್ ಐದು ಬೊಕ್ಕ ನಡಪುನ ದೇಕಿಯೇ ಒಂಜಿ ಬೇತೆ ಅಂಚಾದು ಇತ್ತೆ ನಮ್ಮ ಸ್ಟುಡಿಯೋಗೂ ಜಯಪ್ರಕಾಶ್ ಕೆಸರುಗದ್ದೆ ಅರೆನೊರ ಎದುಕೊಂಡ ನಮಸ್ಕಾರ ಯಾನ್ ಜಯಪ್ರಕಾಶ್ ಗೊತ್ತಾಂಡ ಈತ ಈ ಜಯಪ್ರಕಾಶ್ ನಾಟಕ ಒಂದು ಓಲ್ತಿಕ್ಕಿನ ಜಯಪ್ರಕಾಶ್ ಕಾಪಿಕಾಡ್ದ ಇಲ್ಲದ ಓಣಿಡು ಒಂಜಿ ಬ್ಯಾಂಕ್ದಾರ ಪೋಂದಿತ್ತೇರು ಅವ್ರು ಇಂಕ್ ಯಾಪಲ ಓಣಿದ ಎದುರು ತಿಕ್ಕಣ ಓ ನಮಸ್ಕಾರ ಕಾಪಿಕಾಡ್ರ ನಮಸ್ಕಾರ ಒಂದು ಪೋಪಿನಿ ಉದ್ದೋಗು ಅಡ್ಬೇಕು ದೂರ ಅಂತ ಒಂದು ಬರ್ಪೆ ಬಸ್ ಬರ್ತನ ಬರ್ಪೆ ಒಂದು ಪೋಪಿನಿ ಈ ಕ್ಯಾರೆಕ್ಟರ್ ಪಾತೆರ್ ಜಾನ್ ನಿನ್ನು ಯಾರು ಈತು ಕ್ಲೋಸ್ ಇಲ್ಲೇರಾರು ಪಾತೆರ್ ಜೇರು ಬನ್ನಗಲ ಅಂಚಿನಿ ಓ ಉಂತಾದಿನ ಒಂದು ಪೋಪಿನಿ ಉದ್ದೋಗು
ಈ ಕ್ಯಾರೆಕ್ಟರ್ ಮಲ್ಪಡುಂದಾಂಡ ಇಂಕ್ ಹಾ ಅವು ಆ ತಮ್ಮ ಸರ್ ಎಂಚಿನ ಹಾ ಇತ ಹೀರು ನವನಿ ಶೆಟ್ರ ಉಲ್ಲಾರ ಬನ್ನಾಗ ನಮಸ್ಕಾರ ನಮಸ್ಕಾರ ಬಕ ಎಂಚೋಲ್ಲಾರು ಸೌಖ್ಯತೆ ರನ್ನೆ ಕ್ವಶನ್ ಇಜ್ಜಿ ಇಂಚಿ ಒಂಜಿ ಬ್ಯಾಂಕ್ ಇನ್ನೊಂಚೂರು ಬೇಗ ಬಿಡಿ ಅನ್ ಬೇಗ ಹೌದಲ್ಲ ಅಜ್ಜಿ ಬರ್ಬಾ ಹಾ ಪೋಪಿನ ಉದ್ದ ಆರ್ಲ ಬ್ಯಾಂಕ್ ದಾರೆ ಬ್ಯಾಂಕ್ ದಾರೆ ಗೊತ್ತಿದ್ದೆ ಬರೀತೀನಿ ನಾನು ಅಂಚ ಅದು ನೆಟ್ಟಲ್ಲ ಜಯಪ್ರಕಾಶ್ ಕೆಸರು ಗದ್ದೆ ಬಂಡ ಬ್ಯಾಂಕ್ ಇದೆ ಬ್ಯಾಂಕ್ ಉದ್ಯೋಗಿ ಇತ್ತೆ ನಡು ನಡುಟು ಭೂಬಣ್ಣನ ಪಾತೆರಪ ಹೊಂದಿತ್ತೀನಿ ಲಕ್ಕ ಹೊಂದಿತ್ತೀನಿ ಕೆಸರು ಗದ್ದೆ ಕೆಸರು ಗದ್ದೆ ಅಂಚ ಅದು ಅವರ ಭೂಬಣ್ಣನ ಲೆಪ್ಪುಗನ ಕೆಸರು ಗದ್ದೆ ಆವಡು ಗಂಗಯ್ಯ ಆವಡು ಎಂಕ್ಲ ಅರೆಜುವ ಅಂತ ಶೆಟ್ರೆ ದಯಬಣ್ಣಗ ಆ ಪಾತ್ರ ಮಲ್ತೊಂತೀನಿ ತುಳುನಾಡದ ಒಂದು ಅದ್ಭುತ ಕಲಾವಿದೆ ಏರು ನವೀನ್ ಪಡೀಲ್ 5 ಬಕ್ಕ ಅನಿವಾರ್ಯತೆ ಬಕ್ಕ ಮಲ್ತೀನಿ ಭೋಜರಾಜ ಮಂಜು ಈ ಪಾತ್ರದ ವಿಶೇಷತೆ ಒಂದು ಪ್ಯಾನ್ ಸುರುಕು ದಯಬಣ್ಣಗ ಈ ಕೆಪ್ಪನ ಪಾತ್ರ ಮಲ್ಪನ ಒಂಜಿ ಚಾಲೆಂಜಿಂಗ್ ರೋಲ್ ಅವು ದಯಬಣ್ಣ ಹಾಕ್ಲಿ ಕೆಬಿಕೆಂಡು ಕೇರಳದಾಗ ಮಲ್ಪಡ ಅಲ್ಲೇ ಕುಲೊಂದೇರು ಬರೀ ಕುಲೊಂದೇರು ಏ ಓಣ ಅಲೇ ಮತ್ತೆಜ್ಜಿ ಒಂಜಿ ಗುರ್ತ ಜನಲಕ ಮಲ್ಪನ ಜಾತಿ ಎನ್ನ ಇಲ್ಲದ ಬೇಲೆ ಮಲ್ತೀನಿ ಮೇರೆ ಯಾನು ಬಾರಿ ಮಲ್ಲ ಇಲ್ಲಿ ಗಟ್ಟ ಜಯಪ್ರಕಾಶ್ ಏತ್ ಮಲ್ಲ ಇಲ್ಲಿ ಬಾರಿ ಮಲ್ಲ ಇಲ್ಲಿ 11 ಗೋಣೆ ಉಂಡು 11 ಗೋಣೆ ನಿಜವಾದ 4 ಗೋಣೆ ಮೂಜಿ ಗೋಣೆ ಎತ್ತೀನಿ ಅವು ಅಪ್ಪದ ಸಾಯಿಬೇರೆ ಕಲ್ಲು ಬೈದೀನಿ ಯಾನು ಒಂಜಿ ತಿಂಗಳು ಬೈದಿನಿ ಅಜ್ಜಿ ಇಲ್ಲದಡೆ ಅಪ್ಪದ ಕಲ್ಲು ಕಟ್ಟೊಂದು ಬೋತೀನಿ 11 ಗೋಣೆ ಕಲ್ಲು ಬೇತಾಕಲ್ಲ ನಾವು ಅಂಚ ಮೇರೆ ಎಂಗಲ ಮೇಸರ್ಲು ಗೋಣ ಓ ಬಣ್ಣ ನಮಸ್ಕಾರ ನೇ ಓ ಬಣ್ಣ ನಮಸ್ಕಾರ ಏರ್ ಗೊತ್ತಾಂಡ ಜಯಪ್ರಕಾಶ್ ಅಲ್ಲ ಅರೆಗೆ ಕೆಬಿ ಮಾತ್ರ ಹೋಗ್ತೀನಿ ಕಣ್ಣು ಸಮೌಂಡ್ ನೆನಪುಲ್ಲ ಸಮೌಂಡ್ ಆಯ್ತು ಮೂಜಿ ಸರ್ತಿಗೆ ಏನಂದ್ರೆ ಪನ್ಪುನ ಇಜ್ಜಾರತ್ತೆ ಯಾರು ಒಂದೇ ಎಂಕ್ಲೆಗೆ ಬಂಗಾವಂತ ನಾಟಕ ಲಂಚನೆಗೆ ಏನಂದಿತ್ತಾರ ಜಾಸ್ತಿ ಬಡಿದೆತ್ತು ನಿಂತಿನೇರಿ ಮೇರ ನವೀನ್ ನವೀನ್ ಹೊರವರ ಬೆಚ್ಚಾಯ್ತು ಅಂಡ ಹೊರವರ ಕಲ್ಪವೆ ನಿಕ್ಕು ಬಂದ ಅವಳು ಏಸತಿ ಏನ ಬುಬಣ ಆಟೋ ಮಾರೇ ಆಟೋಗೂ ಪೋಯರಯ್ಯೇ ಬುಬಣ್ಣ ಇಂಕೇನಗ ಓವಣ ಆಟೋ ಬಾರ ಆಟೋಗೂ ಅಪ್ಪ ಕುಳೊಂದು ಬಂದ್ಬಿನ್ ಏನೋ ನೀನು ನರಕ ಬರ್ಬೋನಟ್ಟು ಇಲ್ಲ ಅಂತ ನರಕವಲ್ಲ ಮಕ್ಕರಿಗೆ ಕುಸಾಲಿಗೆ ಅಂಚ ಕೂಡ ಆಮೇಲೆ ಅಂಚಿ ಮೊನೆ ಬಾಡ್ದು ಏನೋ ದಪ್ಪ ಮೀಸತ್ತೆ ಇಂಚ ಅಂಚಿ ಮೊನೆ ಬಾಡ್ದು ತಿಳಿಬುನು ಎಂಗ್ಲ ನರಕ ಬರ್ಬಾರ್ದು ಐದು ಬಕ್ಕ ಹೊರಕ್ಕೆ ಏನಾಡು ಮಾರ್ರೆ ಛೇ ಆಜನ ಹೊರವರ ಬೋರ್ಡ್ನಿ ಮಲ್ಪುನಿ ಇಂಚ ಹೊರ ಬರ್ಬುಂಡ ಎಲ್ಲ ಇತ್ತೆ ಭೂಬಣ್ಣ ಯಾರನ್ನ ಆಯುಧ ಬತ್ತಂದು ಬೈದಾರ ಒಂದು ಟಾಪಿ ಅವನು ಏರ್ನ ಓ ಬಣ್ಣ ಏರ್ ಗೊತ್ತಾಂಡ ಜಯಪ್ರಕಾಶಿ ಎಡ್ಡೆ ಬೇಸ್ತಿರ್ಲು ಏನು ಇಲ್ಲದ ಬೇಲೆ ಮಲ್ತ ಇಲ್ಲದ ಬೇಲೆ ಸೂಪರ್ ಆತನ ಎನ್ನ ಈರ ಮಲ್ತೀನತ್ತ ಇಲ್ಲದ ಬೇಲೆ ಸೂಪರ್ ಆತನಂದು ದೇವರ ಮಲ್ಪಾಯಿ ಟಾಂಕಿ ತೋರುಂಡಿಯೇ ಯಾನೆ ಮಲ್ತೀನಿ ಇತ್ತೆ ಸ್ವರ ಪೋತುನ ಅಂತ ಟಾಂಕಿ ತೋರುಂಡು ಯಾನೆ ಮಲ್ತಿರತ್ತಮ್ಮ ತೋರದಿನ ಈ ಕ್ಯಾರೆಕ್ಟರ್ ಅಕ್ಲೆ ಕೇನ್ ಉಂಡದೆ ಆ ಕೇನೇನು ಕೇನಂದಿಲಕ ಮಲ್ತದ ಎಂಕಲ್ಡ ಅವು ಪಾತ್ರ ನಾವು ಮಲ್ಲ ಅವು ಮಲ್ಲ ಅಂಚಿನ ಟ್ಯಾಲೆಂಟೆಡ್ ಕಲಾವಿದರಿಗೆ ಐನ್ ಸಮರ್ಥವಾದ ಮಲ್ದಿನಿ ನವೀನ್ ಪಡೀಲ್ ಬೊಕ್ಕ ಭೋಜರಾಜು ನವೀನ್ ಇಜ್ಜನ್ ಬೊಕ್ಕ ಭೋಜರಾಜು ಹೊರ ಒಂಜಿ ಬೆಚ್ಚಾದ ಆಕಾರ ಪೋಯ್ಲಕ ಒಂಜಿ ಟಾಪಿ ಬತ್ತದ ಬೋಪಿನ ಒಂಜಿ ಸೀನ್ ಉಂಟದ್ದು ಅವು ನಿಜವಾದ ಆಕೆರ ಬೋಪಿನತ್ತ ಉಬ್ಬೆರ ಮಾತ ಬಲಿಪುನು ಆಕೆರ ಅವು ಉಬ್ಬಿದು ಬರ್ಪಿನ ದೂರ ಬೋದು ಆ ಟಾಪಿದನೆ ಒಂಜಿ ಜೋಕ್ ಉಂಟದೆ ಅಂದು ಟಾಪಿದ ಜೋಗಿ ಮರತು ಹೋದ ಟಾಪಿ ಬೋದು ಕಾಪಿ ಆಪಿನ ಅಂಚ ಪ್ರತಿ ಒಂಜಿ ಬೆಲೆ ಬೋತಜಿ ರಜೆ ಬೋಬಣ್ಣ ಏತು ಬೆನ್ಪುಣಿ ಕೊರೋನಾತ್ತ ರಜೆ ಬೆಲೆ ರಜೆ ಬೋಬಣ್ಣ ಇನ್ನು ಕಿವಿ ಬಿಡ ರಜೆ ಮಲ್ಬರವಲ್ಲ ರಜೆ ಒಟ್ಟು ಯಾನ್ಗಣ್ಣಿ ಬೇಲೆಗೆ ಪೋಟು ಜನ ಆಟೆ ಎಂಗಕ್ಕೆ ಆಟೆ ಎಂಗ ಬನ್ನಿ ಕೊಟ್ಟೋದ ನಮ್ಮೆ ನಾರಾಯಣ ಬೂಸ್ಲಿಯ ಭಾಷೆ ಗಟ್ಟೆ ಕುಟ್ಟುವೆ ಪ್ರಾಜಕ್ಕೆ ರಜ್ಜ ಸಾಪ ಮಗ ನಿಕ್ಕು ಸಾಪೆ ಅಂತ ಜಾಗ್ರತೆ ಭಾಷೆ ದುಂಬೆ ಮುಲು 5 ತಿಂಗಳು ಉಲ ಇಂಡು ಅಲ್ಲ ಬೋಬಣ್ಣ ರಜೆ ಒಂಜಿ ರಜೆ ಕೋಡುಲೈ ರಜೆ ಮಾಡ್ತಾರೆ ಆಜಿ ಸಲ ಕೆಬಿತಲ ದಕ್ಕೋಡು ಐಟಿನ ಪಿಕ್ಚರ್ ಒಂಜಿ ಡೈಲಾಗ್ ಉಂಡು ನೆಟ್ ಆಜಿ ಸಲ ರಜೆ ಪಾಂಡ ಒಂಜಿ ರಜೆ ಪಾಸ್ ಆಪುಂಡು ರಜೆ ಮಾಡ್ತೀನಿ ನಾನೇ ರಾಜಬಂಡ ಬುಬಣ್ಣ ಎಂಕಲ್ನ ಬ್ಯಾಂಕ್ ಬೆನ್ಪುನ ಎನ್ನ ಕೊಲಿಗ್ ಅಲ್ಲಿಗೆ ಮದ್ಮೆ
ಬಕೊಂಜಿ ಒಟ್ಟಿಗೆ ಬೆನ್ಪುಡೊಂಜಿ ಪಣ್ಣಾಗ ಮದ್ಮೆನಾಗ ಪೋಯ್ಜಿ ನಾಕ್ಲೆ ಬೇಜಾರಾಪು ಅಂಚೆ ರಜೆ ಮಾಡ್ತೀನಿ ಮದ್ಮೆ ಅವು ಗಟ್ಟಾಂಡು ರಜೆ ಮಾಡ್ಕೊಂಡು ದಾಯ ರಜೆ ಮಾಡ್ತೀನಿ ಎಂದಿಗೆ ಏನು ನಾನು ಎಂಡ ಈ ದಾಯ ರಜೆ ಮಾಡ್ತೀನಿ ದಾಯ ರಜೆ ಮಾಡ್ತೀನಿ ನಾನು ಮದ್ಮೆ ಬಣ್ಣ ಪಾಪ ಇನ್ನ ಕೆಮ್ಮಿ ಬಿಡೋದು ನಾನು ಮದ್ಮೇಲೆ ಯಾರ ಬಲ್ಯ ಆ ಪುಣ್ಣ ಮದ್ಮೆ ರಜ್ಜ ಅವು ಅಟ್ಟು ಮಗ ಅಟ್ಟು ಮಾಡ್ಕೊಂಡು ಮಣ್ಣಾಗ ಯಾರಿಗೆ ನೀ ರಜೆ ದಾನ ಮಾಡ್ತೀನಿ ಮದುಮೆ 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 ಒಂಜಿ ಮದುಮೆ ಪೋಡು ಲೈ ಮದುಮೆ ಆಜೆಟ್ ಒಂಜಿ ಮದ್ಮೆ ಪಾಸ್ ನನ್ನ ಯಾರನ್ನ ಮದ್ಮೆ ಅಂದಿಕೆ ಅಂಡ ಕೆರುವೆ ಮದುಮೆ ಯಾರನ್ನ ಮದ್ಮೆ ಅಂದಿಕೆ ಏನೋ ಚಿನ್ನ ಏರ್ಲ ಮದುಮೆ ಅಲ್ಲಿ ಬಚ್ಚಿ ನರಕದ ಪರಬೆ ಮದುಮೆ ಏರ್ಲ ಮದುಮೆ ಭೂಬಣ್ಣಗ ಕೊಡೊಂಜಿ ಕೈ ಪತ್ತಾಯಿನ್ ಬ್ಯಾಂಕ್ದ ಪೊಣ್ಣನ ಮದುಮೆ ಭೂಬಣ್ಣ ಬ್ಯಾಂಕ್ದ ಪೊಣ್ಣು ಎಲ್ಲ ಪಾಟಿರ್ ಮಗ ಕೇಂದ್ರ ಕೇಂದ್ರ ದಾದಕ್ಕೆಂದು ಪರಿ ಕೇಳಿ ಕರ್ಮ ಬ್ಯಾಂಕ್ದ ಪೊಣ್ಣು ಬ್ಯಾಂಕ್ದ ಪೊಣ್ಣು ಬ್ಯಾಂಕ್ದ ಪೊಣ್ಣು ಪೋಡಲೈ ಬ್ಯಾಂಕ್ಗಳ ಮದ್ಮೇಟ ಈ ಡೈಲಾಗ್ 20 ವರ್ಷ ಹಿಡಿತೆ 24 ವರ್ಷ 4 ವರ್ಷ ದುಂಬು ಈ ಬ್ಯಾಂಕ್ ಮದುಮೆ ಆನ್ಲ ನವೀನೆಲ್ಲ ಮಲ್ತು ಬಿಡ್ತಾ ಸಿಂಡಿಕೇಟ್ ಬ್ಯಾಂಕ್ ಕೆನರಾ ಬ್ಯಾಂಕ್ ಯಾರಿಗೇನು ಬ್ಯಾಂಕ್ಗಳ ಮದ್ಮೇಟ ಓ ಬ್ಯಾಂಕ್ಗಳ ಮದ್ಮೆತ್ತೆ ಬ್ಯಾಂಕ್ದ ಪೊಣ್ಣು ಬ್ಯಾಂಕ್ದನೆ ಆಣ್ ನಾನು ಆಣ್ ಹೋಲ್ತಾ ಕೆಂಡ ಕೆರುವೇನ್ ಬ್ಯಾಂಕ್ಗಳ ಮದ್ಮೆ ಕರ್ನಾಟಕ ಬ್ಯಾಂಕ್ಗಳ ವಿಜಯ ಬ್ಯಾಂಕ್ಗಳ ಕೆನರಾ ಬ್ಯಾಂಕ್ಗಳ ಸಿಂಡಿಕೇಟ್ ಬ್ಯಾಂಕ್ಗಳ ಉಲ್ಟಾ 24 ವರ್ಷ ದುಂಬ ಅಂತ ಅವು ದಾಯ ಮದ್ಮೆ ಮಲ್ತೀನಿ ಫಂಡ ಐಟ್ ಒಂಜಿ ಬ್ಯಾಂಕ್ ಲಾಸ್ ಆದು ಪೋಡು ಐಕ್ ಅವೇನು ಅರ್ನೇ ಡೈಲಾಗ್ ಅವು ಪ್ರಸ್ತುತ ಅವು ಆನಿ ಮಲ್ತಿನ ಅವಿತ ಒರಿಜಿನಲ್ ಆತನ ಎಂಕ್ಲು ಮಲ್ದಿನ ದಾರ ಮೈತಿ ನಿನ್ ರಿಸರ್ವ್ ಬ್ಯಾಂಕ್ ಸಿಂಡಿಕೇಟ್ ಬ್ಯಾಂಕ್ ಲಾಸ್ ಆಡು ಕೊಡು ಬ್ಯಾಂಕ್ల ಲಾಸ್ అయినట్టు ಅವನ್ನ ಮದ್ಮೆ ಮಾಡ್ತೀನಿ ಕಳುವೆ ಬ್ಯಾಂಕ್ ಅತ್ತು ಬ್ಯಾಂಕ್ದ ಹಣಗಳ ಬ್ಯಾಂಕ್ದ ಪೊಣ್ಣಗಳ ಮದ್ಮೆ ಕುಟ್ಟುವೆ ಕಣ್ಣಿರುತ್ತೆ ಬ್ಯಾಂಕ್ದ ಆಣ್ ಪೊಣ್ಣುಲ ಆಣಲ ಬ್ಯಾಂಕ್ದಾನೆ ತುಲೆ ಏನನ್ ತುಲೆ ಅಲ್ಲ ಬ್ಯಾಂಕ್ದ ಯಾನ್ ಕಾಲಿ ಬಾಯಿ ಬಂದది ನಿತ್ತ ಆಯ್ತಾ ಒಂಜಿ ಕ್ಲಿಪ್ಪಿಂಗ್ ಕಾಂಬಿನೇಷನ್ ಆ ಬ್ಯಾಂಕ್ದ ಒಂಜಿ ಕ್ಲಿಪ್ಪಿಂಗ್ ತೂಕ ರಜೆ ಮಾಡ್ತಿದ್ದಾನೆ ಕೆರುವೆ ನಾಯಿ ನಾನು ನಿನ್ನ ಆಮೇಲೆ ಬರ್ಬೇಕು ನಾಯಿ ನಿನ್ನ ಆಮೇಲೆ ಬರ ನಾಯಿ ಭೂಬಣ್ಣ ಬ್ಯಾಂಕ್ದ ಪೊಣ್ಣಗ ಮದುಮೆ ಅಂತ ರಜೆ ಮಾಡ್ತೀನಿ ಮದುಮೆ ಒಂಜಿ ಮದುಮೆ ಪೋಡಲೈ ಮದಿಮೆ ಶೋ ರಾಮ ಏರೆಗೆ ಮದಿಮೆ ಬ್ಯಾಂಕ್ದ ಪೊಣ್ಣಗ ಮದುಮೆ ಏರೆಗಿಯ ಮದಿಮೆ ಏರೆಗಿಯ ಬ್ಯಾಂಕ್ದ ಪೊಣ್ಣಗ ಮದುಮೆ ಪರಮನ್ ಕೆಪ್ಪೆಟ್ಟಾಗಿ ಮೂರು ಅರ್ಥ ಸರಿ ಒಂದೊಂಡೆ ಮದಿಮೆ ಏರೆಗಿಂದ ಹೌದು ಮೇರೆ ಭೂಬಣ್ಣ ಕೂಡ ಒಂದು ಕೈ ಬರ್ತಾಯಿ ಎಂಜ ಬ್ಯಾಂಕ್ದ ಪೊಣ್ಣಗ ಮದುಮೆ ಬ್ಯಾಂಕ್ದ ಪೊಣ್ಣು ಕಾಡ್ ಕೆತ್ತಲ್ಲ ಕೂತ ಅಡಪ್ಪ ಕೊಲ್ಲಾಟ ಬ್ಯಾಂಕ್ದ ಪೊಣ್ಣು ಬ್ಯಾಂಕ್ದ ಪೊಣ್ಣು ಬ್ಯಾಂಕ್ದ ಪೊಣ್ಣು ಬ್ಯಾಂಕ್ದ ಪೊಣ್ಣು ಆನಲ ಬ್ಯಾಂಕ್ದಾನೆ ಬ್ಯಾಂಕ್ಗಳ ಮದುಮೆ ಬಾರಿ ವಿಶೇಷ ಎಂದು ಕಲಿಯುಗ ಯಾನೆ ಬ್ಯಾಂಕ್ಗಳ ದಾಯ ಮದುಮೆ ಅಂತವ್ರು ಬಂದಾಗ ಜಯಪ್ರಕಾಶ ಹೆಚ್ಚಿನ ಅಂಶ ಬ್ಯಾಂಕ್ ಕಾಸು ಕಮ್ಮಿ ಕೊಡು ಐಕ್ ಬ್ಯಾಂಕ್ಗಳ ಮದುಮೆ ಹೇಳ್ತೀನಿ ವಾ ಬ್ಯಾಂಕ್ಗಳ ಮದುಮೆ ಕರ್ನಾಟಕ ಬ್ಯಾಂಕ್ಲ ವಿಜಯ ಬ್ಯಾಂಕ್ಲ ಸಿಂಡಿಕೇಟ್ ಬ್ಯಾಂಕ್ಗಳ ಕೆನರಾ ಬ್ಯಾಂಕ್ ಐಟ್ಲ ಪರಬೆ ಉಲ್ಟಾ ಮಾರ್ರೆ ದಾರ ಮಾಡ್ತೀನಿ ವಾ ಬ್ಯಾಂಕ್ ರಿಸರ್ವ್ ಬ್ಯಾಂಕ್ ವಿಜಯ ಬ್ಯಾಂಕ್ ದಾರ ಮೈತಿನಿ ವಿಜಯ ಬ್ಯಾಂಕ್ ಇತ್ತೆ ಬ್ಯಾಂಕ್ ಆಫ್ ಬರೋಡದ ಒಟ್ಟಿಗೆ ವಿಜಯ ಬ್ಯಾಂಕ್ ಮರ್ಜಾಂಡ್ ಸಿಂಡಿಕೇಟ್ ಬ್ಯಾಂಕ್ ಕೆನರಾ ಬ್ಯಾಂಕ್ ಒಟ್ಟಿಗೆ ಮರ್ಜಾಂಡ್ ಈ ವಿಚಾರ 24 ವರ್ಷದ ದುಂಬು ಪುದರ್ದೀತಿಜಿ ನಾಟಕಡ್ ಬನ್ನಾಗ ಮಾತೆಲ್ಲ ತೆಲ್ತೊಂದಿತ್ತೇರು ಇತ್ತೆ ಆ ಅಸಲು ಐಕೊಂತೆ ನೆಸಲೆ ಪಾಂಡ ಎಂಚ ಒಂದು ಇಂಚೇನೆ ಈ ನಾಟಕಡ್ ಬೊಕ್ಕೊಂಜಿ ಮಲ್ಲ ಕಾಮಿಡಿ ಬಾಂಬ್ ಓಲೊಂದು ವಿಕೆಂಡ ಒಂಜಿ ಅಚಾತುರ್ಯ ಆತಿನಂಚಿನ ಘಟನೆ
ಆ ಅಚಾತುರ್ಯ ಓಲಾಂಡ್ ಎಂಚಾಂಡ್ ಜಯಪ್ರಕಾಶ್ ಬಂತೀರು ಬೊಬಣ್ಣೆ ಬಾರಿ ಬೇಜಾರು ಬರ್ಪಣಿ ಹಾ ಬೇಜಾರು ಬರ್ತದ್ದು ಚಚ್ಚ ಎಂಚಾರ ಬಲ್ಲಿತ್ತು ದಾನೆ ಹಣ್ಣು ಮುಖ ಪಾಕಿದ ಪುರ ಕೇರ್ನಾಗ ಪನ್ಪಿನಾರು ಯಾನು 90 ದಿನ ಜಕ್ಕ ಹಿಡ್ಕೊಳ್ಳಿ ಅತ್ತಯ್ಯ ಬುಬಣ್ಣ ಓಯ್ ಬುಬಣ್ಣ ಓಡೆ ಬಾಪ ನಿಮ್ಮ ಕಟ್ಟಬಾರ್ದು ತಮ್ಮಲು 90 ದಿನ ಜಕ್ಕ ಹಿಡ್ಕೊಳ್ಳಿ ಯಾರಿಗೆ ಅತ್ತ ಎಂಚಾಂಡು 90 ದಿನ ಜಕ್ಕ ಹಿಡ್ಕೊಳ್ಳಿ ಯಾರತ್ತ ಎಂಚಾಂಡು ಸುಕ್ಕಜ್ಜಿ ಮಗ ಸುಕ್ಕಜ್ಜಿ ಅತ್ ಬೊಕ್ಕರ ಮೀನ್ ಅಂಚಿನ ಚಾನ್ಸ್ ತಿಕ್ಕಿಂಡಗೆ 5 ಬೊಕ್ಕ ಹೊರ ಕುಲ್ಲೆರತ್ತೆ ಜಕ್ಕೆಲ್ಡು 5 ಬೊಕ್ಕ ಕೊಡೋರ ಚಾನ್ಸ್ ತಿಕ್ಕಣ ಬೀನಿ ಕುಲ್ಲರೆ ಒಂದು ಹೊಸತ್ತು ಕತೆ ಪುದರ್ದೀತಿಜಿ ನಾಟಕ ಹೊರನೆ ಎತ್ತಿ ನಾವು ಎನ್ನ ಪುದರ್ದಿ ಒಂದು ಬೇತೇನೆ ಕತೆ ಹಾ ಮೂಸರ್ತಿ ಕುಲ್ದೆ ದಾನೆ ಆಂಡಲು ಸುಕ್ಕಜ್ಜ ಓ ಸುಕ್ಕಜ್ಜಿ ಮಲ ಸುಕ್ಕಜ್ಜಿ ಮಗ ಸುಕ್ಕಜ್ಜಿ ಬೆಲಕಾಯಿ ಪಪ್ಪ ಪನ್ಪೆ ಇಂಜ ನಡತದ ಅವಲ್ಲ ಕೆಲವು ಸರ್ತಿ ಮರೆತು ಬೈನೇನು ಪನ್ಪೆ ಗೊತ್ತುಂಡು ಮೂಸರ್ತಿ ಕುಲ್ಯಾರ ಕೂಡ ಎಂಚಾಂಡು ಮಗ పిల్లకాయ గుజ్జు గుజ్జు పిల్లకాయ తించిన మూసి అత్తికులు జక్కెల్ద విషయ ఎలా కూడా పిల్లకాయ కొట్టిన ಯಾನ್ ಸಮ ತಿಂತೀನಿ ಮೂಸಿ ಅತ್ತಿ ಉಂಜಿದ್ದಿನ ಜಕ್ಕೆಲತ್ತವು ಬಾರಿ ಐಕ್ ಉತ್ತರ ಕೊರಪಿನ ಉಂಡತೆ ಒಂಜಿ ಬಾರಿ ಒಂಜಿ ಐಕ್ ಬಾರಿ ಇಂಟೆಲಿಜೆಂಟ್ ಅವು ತಿಕ್ಕಿನಕಲ್ ಲೆತ್ತಲೆತ್ತದಿಗೆ ಯಾನ್ 90 ದಿನ ಜಕ್ಕೆಲ್ಡುಗುಲ್ಲ ಎತ್ತ ಈ ಐಕು ಅವು ಆನಂದ್ ಬೋಲ್ಡರ್ನ ಪಾತ್ರ ಬಂದ್ಬಿಡು ಇವ್ರು ಏಸರ್ತಿಲ್ಲ ಕುಲ್ಲಿ ಪಣೊಂದು ಪೋಚಿ ಎರಡಲ್ಲ ಈ ಪಾತ್ರದ ಒಟ್ಟಿಗೆ ಈ ಪಾತ್ರ ಲಕ್ಕ ಒಂದಿತ್ತಿನ ಪಾತ್ರಗಳು ಪೂರ ಒಂಜಿ ಗಂಗಾಯನ ಪಾತ್ರ ಅರವಿಂದ್ ಬೋಳರ್ನ ಪಾತ್ರ ಅವು ಓಡೆ ಮುಟ್ಟ ಬಂಡ ಅವು ಅರೆಗೂ ಬಕ್ಕ ಬಕ್ಕ ಸಾಕು ಒಂಜಿ ಮೈಟ್ ಅರ್ನ ಮ್ಯಾನ್ರಿಸಮ್ ಅರವಿಂದ್ನ ಮ್ಯಾನ್ರಿಸಮ್ ಇಂಚ ಕಾರು ಅವು ಇಡೀ ದಿನ ಅಂಚಿನ ವಾಕ್ ಮಲ್ಪಡದೆ ಅವು ಎಲ್ಲೇ ವಿಷಯ ಅವು ಎಲ್ಲೇ ವಿಷಯ ಆಯ್ತು ಬಾರಿ ಬಂಗದ ವಿಷಯ ಪಾಪ ಅವು ಇಂಚ ಡ್ರೈವಿಂಗ್ ಮಲ್ತ ಲೆಕ್ಕ ನಡತಂತೇರು ಆ ಗಂಗಾಯನ ಪಾತ್ರದ ವಾಕಿಂಗ್ ಕ್ಲಿಪ್ಪಿಂಗ್ಸ್ ತಂದನ ತಾನ ತಾನ ತಂದನ ತನನ ತಾನ ಅಮ್ಮೆ ಬರ್ತೇನಮ್ಮ ಯಾರನ್ನ ನಿನ್ನ ಎಣ್ಣ ಮೇಲೆ ಎಣ್ಣೆಗಂಡ ಜಾಗ್ರತೆ ಗೊತ್ತಾನತ್ತೆ ಎಣ್ಣ ಮೇಲೆ ಬಿದವನಗಂಡ ಬಂದು ಹೋಗ್ಬೇರ ಅಂದೆ ತುಂಬೆಯ ಕೆಪ್ಪಾಗ ಬಾಂಗ್ ದೀತಿದ ಮುಲ್ ತೊಂಡೆಡ್ ಪಸೆಚ್ಚಿ ಮಾರೆ ಅತಿರಿಟಿ ತೆಂಗಿದೋ ಪತ್ರ ಎಣ್ಣ ಮೇಲೆ ಎಂಡಗಂಡ ಬಲ್ಲಿ ನಿನ್ನ ಮೇಲೆ ನಿಂದ ಕೇಳದ ಪಕ್ಕ ನಿನ್ನ ಅಮ್ಮಡ ಕೇಳ್ಬೋದ ಗಂಗಯ್ಯನ ತೂಯ ಐತ ಒಟ್ಟಿಗೆ ಅವರಿಗೆ ಸೀತಾರಾಮ ಎಂದುಲ್ಲೆ ಆ ಸೀತಾರಾಮನ ಪಾತ್ರನಿಗೆ ಒಂಜಿ ಹೊಸ ಒಂಜಿ ಐಕೊಂಜಿ ಜೀವಕಲೆ ಕೊಡ್ತಿನಾರು ಭೋಜರಾಜ ಮಂಜೂರು ಬಹುಶಃ ಯಾನೆ ಒಂಜಿ ಕಡಿಮೆ ಮಣ್ಣು ಒಂಜಿ 25 ಅರ್ನ ಸೀತಾರಾಮ ಅಂತ ತೂತೆ ಆ ಸೀತಾರಾಮೆ ಅವರಿಗೆ ಪೂಕೆಲ್ಡು ಕುಲ್ಲದತ್ತೆ ಐತ ಹಿನ್ನೆಲೆ ಅದೇ ಸೀತಾರಾಮೆ ಒಂಜಿ ಒರಿಜಿನಲ್ ಎಂಕ್ಲೆಲ್ಲಡೆ ಪೇಂಟ್ ಹಾಕ್ಯಾರ ಬೈದನ ಪಾತ್ರ ಅವು ಸೀತಾರಾಮೆಯಿಂದ ಅಯ್ಯಲ್ಲ ಅಂಚಿನ ಸಪೂರ ఆయన ಬದಾರ ಒರಿಜಿನಲ್ ಬದಾರ ಬಾಲಕೃಷ್ಣ ಆ ಇಲ್ಲಡೆ ಪೇಂಟ್ ಹಾಕಿದ ಆಗ ಲೆಂಚಿ ಪಪ್ಪ ಕಂತು ಕೊಡ್ಜಿ ಆಡ ಲೆಂಚಿ ಇಜ್ಜಾಂಡು ಲೆಂಚ್ ಕನಜರಂದು ಬುಡ್ ಪೇಂಟ್ಲ ವಾರ ನಾಣ್ಣ ಹಾಕ್ಯಾರ ಮನೆಯಿಂದ అయిపోతుంది ಅವು ಮ್ಯಾನ್ರಿಸಮ್ ಆಯ್ತಾ ಒಂಜಿ ಮೇಟು ಕುಲ ಒಂದು ಬಚ್ಚಿರೆ ಸುಣ್ಣನು ಮಲ್ಪನು ಬಚ್ಚಿರೆನು ಪೂಲ್ನು ತರೆಪುನು 5 ಬೊಕ್ಕ ತರಕಿರ್ಮುನು ಒಂದು ಮಾತು ಆಯ್ತಾ ಮ್ಯಾನ್ರಿಸಮ್ ಅವು ಅವು ನಾವು ಎಂಕ್ಲಿ ಮೂಲ ಏತ ಅಬತಾರ ಕಟ್ಟನಲ್ಲ ಅವು ಎಂಕ್ಲೆಗೆ ಕಾನ್ಸಂಟ್ರೇಷನ್ ಕೊರ್ಪುಜಿ ಆ ಪಾತ್ರ ಅವು ಐತಾತಿಗೆ ಉಪ್ಪುಂಡು ತಿರ್ತುಬ್ಬಿ ಒಂದು ಬೊಕ್ಕ ಪದ್ಯ ಅರ್ನಾತಿಗೆ ಅಂಚುದು ಪದ್ಯ ಬಂಡ್ರೆಂಡು ಅವು ಅವು ಒಂಜಿ ಇಂದುಂಡು ಎಂಕ್ಲೆ ಡಿಸ್ಟರ್ಬ್ ಆಪಣೊಂದು ಆ ಪಾತ್ರ ಗೊತ್ತಿಚ್ಚಿ ಪದ್ಯ ಮೂಸತಿ ಕುಲ್ದೆ ಅಲ್ಲೇ ಐತ ವಿಷಯನೇ ಪಾತ್ರ ಐತೆ ಮೆರ್ನ ಮಗೆ ಉಮೇಶ್ ಆ ಉಮೇಶ್ ಪ್ರಿನ್ಸಿಪಾಲ್ ನಡೆ ಒಂಜಿ ಡೂಪ್ಲಿಕೇಟ್ ಅಮ್ಮೇರೆ ಅಂತ ಹೋಜಾಯ್ ಬಾರ್ ಬೆಂಡರ್ ಭಾಸ್ಕರ್
ಐದು ಬೊಕ್ಕ ಮೇರೆ ಬಂದೊಂದು ಇರ್ತೀರಿ ಇಂಕ ಮಲ್ಲ ಶಾಲೆ ಬೋರೆಂಡು ಮಗ ನಾನು ಬೊಕ್ಕ ಮಿನಿ ಪೋತಾರ ನೀನು ಅವು ತುಂಬ ಪುರ ಹೆಚ್ಚಿನಕ್ಲು ಯಾನು ಕಾಲೇಜ್ ರೂಪನಾಗ ತೂತಿನ ಹೌದಲ್ಲ ಅನುಭವ ಮಿನಿ ಉಂಟು ಅಂದಂದು ಕಾಲೇಜ್ ರೂಪನಾಗ ತೂತಿನ ಒಂದು ಆ ಕಾಲೇಜಿಗೆ ಅಮ್ಮೇರಿಲ್ಲ ತುಂಬ ಸೀನ್ ಉಂಡದೆ ಯಾನ್ ತೂತಿನವು ವಿನಯ್ ಬಂದಿತ್ತೆ ఆయన అమ్మేరిన అప్పగప్పగలేదు వేరే ಹೊರ ಬರ್ಬೇರು 2 ಸರ್ತಿ ಬರ್ಬೇರು ಗಡಿ ಬರ್ಬೇರಾಗ್ಲಿ ಐಕ್ ಐದಾದ ಮಂತೆ ಬೇತೆ ಒಂಜಿ ಜನಲ್ಲೇ ತಂದು ಪೋಯಿ ಪ್ರಿನ್ಸಿಪಾಲ್ ಚೇಂಜ್ ಆಂಡು ಅಪ್ಪ ಇಂದ್ರಿಯರು ಬತ್ತೇರು ಇಂದ್ರಿಯರು ಬಂದಾಗ ಪ್ರಿನ್ಸಿಪಲ್ ಚೇಂಜ್ ಆಗ್ತಾ ಬಂದು ಬೇತೆ ಅಮ್ಮೇರಿಯಲ್ಲೇ ತಂದು ಪೋಯಿ ಲೆತಂದು పోనాಗ ಅವಳು ಚಂದ್ರಕಲಾ ಮೇಡಮ್ ಬಿತ್ತೇರು ನಂದಾವರ ಚಂದ್ರಕಲಾ ಮೇಡಮ್ ಆರು ಆಫೀಸ್ ರೂಮ್ ಬರ್ತಿನಾರು ಇಂಚ ತೂನಾಗ ವಿನಯನ ಗುರ್ತೊಂಡರೆ ದೂರ ಸಂಬಂಧ ಬೇ ವಿನಯ್ ನಡಿಗೆರೆ ಸುರು ಮಲ್ತೇವೆ ಇಂಚ ಅಮ್ಮೆ ಬೇತೆಯರು ಒಂಜಿ ಇಂಚ ಮಿಷದಿ ಇದು ಸಂಬಂಧ ಅಂದ ಅಮ್ಮೆರೆಗೆಲ್ಲ ಗೊತ್ತಿಲ್ಲ ಇದು ಯಾರು ಅದು ನಾನು ಪೇರೆಂಟ್ಸನ್ನು ಕರ್ಕೊಂಡು ಬರ್ಲಿಕ್ಕೆ ಹೇಳಿದ್ದೆ ನಿನ್ನೆ ಅವು ಇದು ಯಾವ ಅಪ್ಪ ಬೇ ಬಂದ್ಬಿಡಿ ಬಲ್ಪ್ಲೆ ಡೂಪ್ಲಿಕೇಟ್ ಅಮ್ಮೆರಡು ಬಲ್ಪೇರೆ ಅನ್ಬಿನಿ ಅವು ಸೀನ್ ಯಾನು ಸೆಕೆಂಡ್ ಪಿ ಯು ಸಿ ರೂಪನ ಆತಿನ ಸೀನ್ ಅವು ಪದಾರ್ಥಿಗೆ ಐನು ಎಂಟ್ರಿ ಮಾಡ್ತೀನಿ ಗೊತ್ತಾಂಡು ಬಕ ಮಗನ ಶಾಲೆಗೆ ಹೋಯಾರ ಮಗನ ಮಲ್ಲ ಶಾಲೆಗೆ ಹೋಯಾರ ಮಗನ ಮಲ್ಲ ಶಾಲೆಗೆ ಇನ್ನ ಮಾಸ್ಕ್ ಕೊಂಡಿ ಒಂದು ಮಾಸ್ಕ್ ಮಾಡೋದು ಗೊತ್ತು ಜೀತ್ ಪ್ರಾಯದವರೆಗೆ ಮಾಸ್ಕ್ ಮಾಡ್ಯಾರ ಎಂಕಲ್ మాట అంటే పాడు మగ యాను కమ్మిదా పాడు వచ్చ విస్కీ మాట అంటే పాడు నేను కమ్మిదా పాడు ఎంకల్ మాట కాస్పోర్ట్ ఇచ్చి ఓడి ಆ ಪಾಡುವ ಅನ್ನಕ್ಕೆ ಅವಕೇಂದುಂಡು ವಾಡ ಐನ ನಮ್ಮ ಎಲಬ್ರೇಟ್ ಮಲ್ಪನ ಬಿಡ್ಸೇವು ಅವು ಅಂಚೆ ನೀವು ಪಾಡವು ಅವು ಲಾಯ್ಕ ಇತ್ತ ಪ್ರಿನ್ಸಿಪಾಲ್ ದಾದ ಬಂದಿರಾರು ಅವು ಕೊರೋನಾ ದಕ್ಕಲಿಗೆ ಮಟ್ಟ ಲಾಯ್ಕ ಆಪ್ನಿ ವಯ್ಯ ಪಾಡ್ನಂತು ಅಂತ ಅಂಚೆ ಪಂಚೇರು ಮಗನ ಮಲ್ಲ ಶಾಲೆ ಕಡಪುಡಿಯಾರತ್ತ ಬೇತ ಅಮ್ಮೇರೆಲ್ಲ ತಂದು పోతేತ್ತ ಮಗೆ ಅಮ್ಮೆ ಉಮೇಶಿ ಐದು ಪಕ್ಕ ಮಲ್ಲ ಶಾಲೆಗೆ ಹೋಯಾರ ಇರು ಇನ್ನ ಪನ್ನೆಂಡು ಪೂಜೆ ನಾನು ಉಮೇಶನ ಮಲ್ಲ ಶಾಲೆಗೆ ಹೋರಾಡ್ದೆ ಅಂತ ಅಲ್ಲ ನೆನಪೇಜಿ ಬನ್ಯಾರ ಬ್ಯಾಗ್ ಮಲ್ಲ ಶಾಲೆಗೆ ಜೋಕಲ್ನ ಮಾತ ಮತ್ತೆ ಅಕ್ಕಳು ದಾಟ ಮಟ್ಟ ಮಾಡ್ಕೊಂಡು ಉಳ್ಳೇರು ಶಾಲೆ ದಿಂಚಿನ ಮಾತ ಕಿತಬಟ್ಟೆ ಅವನನ್ನು ಕೇಳ್ಕೊಂಡು ಫೋಡ್ ನಮ್ಮ ಹಿರಿಯಾಕಲ್ ಫೋಡ್ ಬೋಡಿಯಾ ಪೋಜಿನ ತಪ್ಪಾಬು ನಾವು ಯಾನ್ಲ ಮನ್ಪಿನ ಅವೇ ಫೋಡ್ ಬೆಲೆ ಪನೆ ಫೋಡು ಪೋ ಏಡಕ್ಕೆ ಏನು ಕಾಪು ನೇರೇನು ಪೋಪಿನ್ಸಿ ಲಕ್ಕೊಂಡು ನಾಯಿ ಆ ಉಮೇಶ ಗೊಂಜಿ ಲವ್ ಇತ್ತಿನಂದು ನೆರೆಗ್ಲ ಗೊತ್ತಿತ್ತೇನೆ ಉಮೇಶ್ ಆಗಿಲ್ಲ ಗಣೇಶ ಇರುವೇರ್ ಲಕ್ಕಲು ಮಲ್ಲ ಚಾಪ್ಟರ್ ನಕಲ್ ಬಿತ್ತಿಲ್ದ ಆಗ ಲವ್ ಇತ್ತನೆಂದು ನೆರೆ ಗೊತ್ತಿತ್ತೇನೆ ಅವು ಕೇಳನೆ ಗೊತ್ತುಂಡ ಮೇನಿದಲ್ಲ ಏತ್ ಲವಿತ ವಿಷಯ ಗೊತ್ತುಂಡು ನೇ ರಂಜಿನಿನ ಮೆಗ್ದಿನೊಟ್ಟಿಗೆ ನೇ ರಮೇಶನ ಬೊಡೆದಿನ ಮೆಗ್ದಿಡ ಇರ್ನ ಮಗಕ್ಕೆ ಲವ್ ಇತ್ತನಿಗೆ ಅಂದ ಕುഞ്ഞു മട്മാട്ടു ನನ್ನ ಕುಡೋಡೆ ಮಟ್ಮಾಪಿ ನಾಲಿಗ ನೀನು ನನಗೆ ಸ್ವಯಜ್ಞ ಮನಿಕ್ಕೆ ಎಜ್ಜನ ಮಾತಾಡ್ರಿ ಅಮ್ಮಿ ಇಂಚಿನಿ ಆಲಿ ಬಚ್ಚವನ ಪಾತ್ರವು ಆಲಿ ಬಚ್ಚವನ ಅವು ಗಜಮುಗದವಗೆ ಗಣಪಗೆ ನಮ್ಮ ಪಾತ್ರಂದ್ರ ಆ ಪಾತ್ರ ಗೊತ್ತಿತ್ತು ಅವು ಡಿಸ್ಟರ್ಬ್ ಆಗ್ಬಿಡುದಿಲ್ಲ ಗೊತ್ತಿತ್ತು ಗಜಮುಗದವಗೆ ಗಣಪಗೆ ಒಬ್ಬಣ ಗೊತ್ತುಂಡು ಪೂರ ಉಂಡು ಗೊತ್ತುಂಡು ಆ ಪೋಡಿ ದಾಯಿಗೆ ಕೇಳಲಿಗೆ ಮುರಾಣಿ ಬೈದೇರಿ ಒಂಜಿ ಕೊರೋನಾ ಬಂಡದ ಗೊತ್ತು ಪದ ಗೊತ್ತುಂಡಪ್ಪ ಅವು ಪ್ರಾಯದಾಗ್ಲೆ ಪೂರ ಗೊತ್ತು ಅಂದೆ ಜವಳಿ ಪ್ರಾಯದಾಗ್ಲೆ ಮುಟ್ಟ ಅಂತಾರೆ ಅಲ್ಲಿ ಸೋಷಿಯಲ್ ಡಿಸ್ಟೆನ್ಸ್ ಸೋಷಿಯಲ್ ಡಿಸ್ಟೆನ್ಸ್ ದೀತಾರ ಕೊರೋನಾ ಸೋಷಿಯಲ್ ಡಿಸ್ಟೆನ್ಸ್ ದೀತಾರ ಅಂತರ ದೀತಾರ ಅಂತರನ ಮಗ ಒಂತರನ ನಮ್ಮ ನಂಕ ಸೈಯಡ್ ಬ್ರ್ಯಾಂಡ್ ನಂಕ ಅಂತರ ದೀವಳಿ ಅಂತರ ತಬಣ್ಣಿ ಅಂತರ ಅಂತರ ನಂಕ ದೀವಳಿ ಮಗ ಮದ್ಮೇದ ಆಜಿ ತಿಮ್ಮಲ ಐನಕ್ಲು ಓಡಿ ಅಂತರ ದಿಪ್ಪಿನಿ ಪಾಪ ಅಕ್ಕಲ ಅವಸ್ಥೆ ಏತು ಬೇಜಾರಾವಕ್ಲಿ ಪಾಪ ಮದ್ಮೇನ ಸುರುಕ್ ಅಂತರ ಬಂಡೆದಾಕ್ಲು ಎಗ್ಲೆ ಒಂಜಿ ತರ ಅಂದ ಪಣ್ಪುಡಿ ನರಬಣ್ಣ ನಂಜಿ ಬೇಣೆ ಬೇ ನಿಕ್ಕ ಆಂದವ ಕಡಪುಡಿ ಅತ್ತ ಎರಡು ಬಾತಿರ್ ನಾವು ಏರಿಗೆ ಕೊರೋನಾ ಕಡಪುಡ್ತಿದೆ ಎಲ್ಲ ಕಣ್ಣದೆ ಕಾವು ಅವ ಮಾತ ಮಂತತ್ತ ಸಾಪಾಡಿ ಸಾಪನಿಕ್ ಅಲ್ಲ ಕೆಬಿಗೆ
ಅಯ್ಯ ಉಂಡಾ ಒಂದು ಕಷಾಯ ಮೀನಿ ಬರ್ತಾರ ಕಷಾಯ ಓ ದೇವರೇ ಪರಮಾತ್ಮ ಕೊರೋನಾದ ಕಷಾಯ ಬರ್ತಾರ ಅವ್ ಬರ್ಪೇರು ಡೈಲಿ ಒಬ್ಬ ಮೊರಣಿ ಒಂಜಿ ಬಿನ್ನೇರು ಬೈದ ನಕ್ಲಿನ ಗಿಡತ್ತೀರು ಬರೋಚಿಂದ ಅದೊಂದು ಕಷಾಯ ಅತ್ತು ಮೊರಾಣಿ ಎಂಕ್ಲೆ ಒಂದು ಮೀಟಿಂಗ್ ಇತ್ತು ಮೀಟಿಂಗ್ ಬರ್ತದೆ ಯಾನ್ ಪೋಪೆ ಮಾಡ್ರೆ ಕೈತಾಲ್ ಬರ್ಪನೆ ಇಜ್ಜಿ ಪೋಪೆ ಇಲ್ಲಾಡ್ಬೋದು ಫೋನ್ ಪೋತೆ ಮಾಸ್ರೆ ಇಲ್ಲಲ್ಲಿ ಒಂದು ನಿಕುಲು ಇಂಚ ಈ ಪುದರ್ದಿ ನಾಟಕಡ್ ವೈಯಕ್ತಿಕ ವಿಷಯಲೇನು ನಾಟಕಡ್ ಹೊರ ಕನೊಂದಿತ್ತು ಮಸ್ತ್ ಸರ್ತಿ ಕನ ಇತ್ತ ಇಟ್ಟು ನಿಕಲ್ ಅಮ್ಮೆರ್ನ ವಿಷಯ ಎಲ್ಲ ಬರೋದಿರ್ತೀನಿ ಇತ್ತ ಈರ ಅರ್ನಮ್ಮೆರ್ನ ಪುದರ್ ಪಂಡ ಇರ್ನ ಅಮ್ಮೆರ್ನ ಪುದರ್ ಎಂಚಲ್ಲ ಬಂತು ಎಂಚಲ್ಲ ವಾವಿದೊಟ್ಟ ಅಮ್ಮೆರಡು ಬರ್ಪೋಯ್ರಿ ವಿಶೇಷವಾದ ಈ ಪುದರ್ದಿತಿ ಜಾನಗ ಭೋಜನ ಪಪ್ಪ ತೀರ್ಬೋತಾರ ಪಗ ತೀರ್ಬೋದು ಮಾರ್ನಿಂಗ್ ಶೋ ಟೌನ್ ಹಾಲ್ಡ್ ಹೌಸ್ಫುಲ್ ಬಂಡ ಪ್ಯಾಕ್ ಅವು ಏರು ನಮ್ಮ ರೋಹಿಣಿ ಅಕ್ಕನಕ್ಲು ಮಲ್ಪದಿ ನಾವು ಆರು ಎಂಕೊಂಜಿ ಮಲ್ಪೋಡು ಬಂಡೆ కానీ ಹೌಸ್ಫುಲ್ ಪ್ಯಾಕ್ ಅವು ಕಂಡಿಡ್ ಜನಗುಲ್ದೇರು ಬಟ್ ಅವಳು ಭೋಜಾಗಿ ಪೋಡೆ ಪಪ್ಪನ ಸಾವ್ದ ಬಲಸನ ಗೆಲಸನ ಐಡು ಪಕ್ಕ ಎಂಕಲ್ ದಾದ ಮಲ್ತ 11 ಗಂಟೆನಾಗ ರಡ್ಡು ಸೀನ ಮುಗಿಸೀನದಾನ ಮಲ್ತದು ಐಡು ಪಕ್ಕ ಪಾಪ ಅಲ್ತಿರ್ದು ఆయన సీను పూర బాకీ దక్కలకి మల్తీని ಒಟ್ಟುಗಿತ್ತಿನ ಕಲಾವಿದರಿಗೆ ಆ ಡೈಲಾಗ್ ಕೊರ್ನಿ ಪೂರ ಸೀತಾರಾಮ್ ಇಜ್ಜಿ ಗೊತ್ತಾರ್ದು ಜೇರಾಗ್ಲ ಎರಡನೇ ಸೀತಾರಾಮ್ ಪಪ್ಪನ ಕಲಾವಿದ ಬಂಡ ಅಂಚಿನ ಕೆಲವು ಸರ್ತಿ ಕಲಾವಿದನ ಬದುಕು ಹಂಚಪ್ಪುಂಡು ಅಂಡ್ ಅಂಚಿನ ಸಂದಿಗ್ಧ ಪರಿಸ್ಥಿತಿಗಳ ಬರ್ತದೆ ಬಣ್ಣ ಬಾಡ್ದಿನದೇ ಅವು ಕಲಾವಿದೆ ಹಾಕ್ಲಿ ಒಂದು ಸೆಲ್ಯೂಟ್ ಯಾಪಲ್ಲ ನಿಜವಾದ ಹೆಣ್ಣು ಒಮ್ಮೆನ ಸಾವು ಒಂದು ಬೇತ ಜನ ಮಲ್ಪ್ಲೆ ಮಾಸ್ಟರ್ ಪನ್ನುಲ್ಲಿ ಆಗಿ ಪಂತಿ ಜನ ಬರ್ಪ ಮಾಸ್ಟ್ರೆ రోజు 11 గంటకి పోపాను అంచే హౌస్ఫుల్ నెత్త నడుటు పోతిని ಕೆಲವು ಒರಿಗೆ ಬಾತಿರ್ನು ಬಕ ಎರಡು ಬಾತಿರ್ನು ಫೊರಸುಜಿ ಆಟೋ ಬಾರ ಬಣ್ಣ ಇರು ಒಂಜಿ ಟಿಕೆಟ್ ಕೊರ್ರ ಇರು ಏತು ಬುಡಿದೆಪ್ಪದೆ ಎಂಕೆ ಆತ ಆಟದ ಟಿಕೆಟ್ ಸೀನೆ ಬರೆಯರ ಬಲ್ಲಿತ್ತು ತಗೊಂಡು ಹಾತು ಭಂಗ ಬರ್ಬದೆ ಒಂಜಿ ಎಂಚ ಪಾತಿರ್ಲಿಕ್ಕೆ ನವೀನೆ ಬಣ್ಣ ಓಯ್ ಕೆಪ್ಪು ಹಲೋ ಮೊರಣಿಂಜ ಆಟದ ಟಿಕೆಟ್ ಕೊಡ್ತೆ ಪೋತಾರಾ ಆಟದ ಟಿಕೆಟ್ ಕೊಡ್ತೆ ಪೋತಾರಾ ಆಟೋಗೂ ಪೋತರಗೆ ಬೂಬಣ್ಣ ಆಟೋಗೂ ಪೋತರಗೆ ಆಳು ಕೊಡುಲೇರು ಪಾಪ ದಾದಾಲ್ಪು ಹೊರಗಬಣ್ಣನ ವಿಷಯ ಆಳು ಕೊಡ್ತೆ ಆಟೋ పోతారా ఆట ఆటోకు మనం టికెట్ కొడితే ఆట పోతారా పన్నందే పోయినాయా పన్నందే మగ పండదే ఎట్లా పోపేరి ఆటడు దాదాన అందుకే పన్నందే వచ్చిన ఇంక బేజారు బారి గర్మిష్టి అవే అరే పోయి ಆಗ ಅವೇ ಅವು ಬಡಿ ಉಪ್ಪಡ್ ನನ್ನ ಶಾಪ್ ಇದು ಪ್ರಯೋಜನ ಇಜ್ಜಿ ಲೈಟ್ಗೆ ಮಾತ್ರ ಲೇ ಕ್ಯಾಬರೆ ಅಂದ ಹೋಗಿ ಆಟೋಗೆ పోతారా ಆಟೋಗೆ ಮುನ್ನ ಟಿಕೆಟ್ ಕೊಡ್ತೈತೆ పోతాರಾ ಆಟೋಗೂ ಆಟೋ ಟಿಕೆಟ್ ಕೊಡ್ತೆ పోతాರಾ ಆಟೋಗೆ పోతారే ನಿಂದ ಪಡ್ಡೆ ನೆನಪಿದ್ದಿ ಹೆಂಗ್ ಪಲ್ಲೆಕ್ಕ ಟಿಕೆಟ್ ಕೊಡ್ತ ಜಯಪ್ರಕಾಶ ಹೋಯ್ತಾ ಮೇವು ಅವ್ ನೇಮದ ಆಟ ಅದನ ಆಟದ ಆಟ పోతారా ವರ್ಷೋಗದ ಆಟ ವಿಜಯ ಸುಂದರಿ ಗೋಪಣ್ಣೆ ಜೋರು ಇಂಜಿನ ನಾವು ಪಾಪಣ್ಣ ವಿಜಯ ಗುಣ ಸುಂದರಿ పోతారా ಆಟೋಗೆ పోతారా ಟಿಕೆಟ್ ಕೊಡ್ತೆ పోతారా ನನ್ನ ಬೂಸ್ಲೆ ಮಾರ ಎಂಚೆ ಕಮ್ಮಿ ಬೆಚ್ಚಾಪುಣಿಗೆ ಮಾಂಡ ಸಬದ ಅಂತಿದೆ ಕೊಟ್ಟೆ ಒಂಜಿ ಸರ್ತಿ ರಡ್ ಸರ್ತಿ ಅವಳು ನರಕ ಬರ್ಪಾತಾರ ಮುಂದೆ ಬರ್ಪ ಮುಳುಜಿರಪ್ಪಗೆ ಎಂಡ ಅಂದ ಸೋಯಜನಿ ಆಟೋಗೆ పోతారే ನಿಂಬ ಆಟ ಎಂಚಾಂಡು ಯಾನು ನಿನ್ನ ಪನ್ನೆ ನೆನಪಿದ್ದಿ ಮಗ ಟಿಕೆಟ್ ಕೊಡಿ ಆಗ್ತಾಯಿ ಈ ಎಂಚಿನ ಪಾತಿರು ಎಂಕ ಯಾನ್ ಬಿನ ಯಾನೊಂದು ಬಾತಿರು ಒಂಜಿ ಬಾತಿರು ನಾಳೆ ಯಾನ್ ಯಾನ್ ಬಾತಿರು ನಿಂದ ಆಟದ ವಿಷಯ ಯಾನ್ ಲವೇನೆ ಬಾತಿರು ನಿಮ್ಗೆ ಯಾನ್ ಕೋಲದ ವಿಷಯ ಬಾತಿರು ಟಿಕೆಟ್ ಕೊಡಿ ಆಗ್ತ ಮಗ ಆಟೋ ಉಪಾಯ ಮಗ ಆಟೋ ಆಟ ಬಾರಿ ಬಾರಿ ಗೆಲ್ಮನ್ ಎತ್ತನಿಯ ಮತ್ತೆ ಟಿಕೆಟ್ ವೇಸ್ಟ್ ಆಯ್ತು ಆಟ ಬಾರಿ ಗೆಲ್ಮನ್ ಎತ್ತಂದು ಮಲ ಮಲ ಏಸೋಲ್ ಮತ್ತತ್ತ ಬಣ್ಣ ಬಣ್ಣದ ಏಸೋಲ್ ಇತ್ತ ಅಂಡ್ ಒಂಜಿ ಬಲ್ಪ ಜಯಪ್ರಕಾಶ ನಿನ್ನ ಭಾಗವತಿಗೆ ಪ್ರಯೋಜನನೇ ಇದೆಯಾ ಒಂಜಿ ಶಬ್ದ ಕೇಳುಂಜಿ ದಾದ ಪಂಪಿದ ಬಾಯಿ ಬಂದವನು ಮಾತ್ರ ದಾಳ ಕೇಳುಂಜಿ ಆತು ಶೋಕದ ಭಾಗವತಿ ಪಟ್ಲದಾರು ಅರೆ ಕೇಂಡ ಎಂಚಾವು ಅರ ಆತು ಶೋಕ ಪದವಂತೇರು ಈ ಜನದ ಕೆಬಿ ಬುಡನೆ ಕಾರ್ದ ಮುರಣಿ ಯಾನು ಬಿತ್ತಿಳ್ಡೆ ಬರ್ಪೆ ಆನೊಮ್ಮೆ ತೆಡಿಲ್ ಹಾಕೊಂಡುಂಡು ಮೇರು ಕೇಳು ಓ ಜಯಪ್ರಕಾಶ ದಾದೇವ ಬಣ್ಣ
ಈ ವರ್ಷ ತೆಡಿಲ್ ಕಮ್ಮಿ ಆತ ಒಂಜಿ ತೆಡಿಲ್ ಡಿಬ್ಬ ಹಾಕೋದು ನಾವು ಓ ಈ ಸಲ ತೆಡಿಲೇನ ಬಂತು ಅಂಜ ಅಂಚಿನಾಗ అయితే నిన్న మెత్తే చెండదాయి మగ ఎంచిన ಖಾಲಿ ಟುಂಗ್ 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 ಬೊಟ್ಟನ್ನು ಮಾತ್ರ ಆಕ್ಷನ್ ಮಾತ್ರ ಶಬ್ದ ಇಲ್ಲ ಎಂಚಿನ ಪೊಟ್ಟು ಚೆಂಡೆ ಚಂಡಿಯ ಮಗ ಚೆಂಡ ಚಂಡಿ ಆತ ಚೆಂಡ ಚಂಡಿ ಆತನ ವರ್ಷಗ ಅವಾಗ ಯಾನ್ ಟಿಕೆಟ್ ಮೇರೆ ಕೊರಲಿಯ ಅಂಚಿನ ಒಂಜಿ ಯಕ್ಷಗಾನ ಒಂಜಿ ವೈಭವವು ಯಕ್ಷಲೋಕದ ಬೈದಿನ ಒಂಜಿ ಮಹಾನ್ ಕಲೆ ಐದು ಚಂಡಿ ಚಂಡಿ ಬಂಡವ ಬೆಚ್ಚಾವುತ್ತೆ ಪಿದೆ ಕಾತೊಂದುಲ್ಲೇರಿ ರೇನ್ ಪೋಲಿ ಅರೆಗೆ ಬೇತವನ್ನ ಟಿಕೆಟ್ ಕೊರ್ಲೆ ನೆನಪಿಜ್ಜಿ ಪೂರ ಎನ್ನಡೆಗೆ ಬರ್ಪಿನಿ ಟಿಕೆಟ್ ಕೊರೊಂದು ಸೆಟ್ರೆ ಹೌದಾದ ಎನ್ನ ಮೋನ್ ಬ್ಯಾಂಕ್ ಬರ್ಪೇರ ಪೂರ ಬ್ಯಾಂಕ್ ಬರ್ತದ್ದು ಎನ್ನನೇ ನಾಡೊಂದು ಬರ್ಪಿನಿ ಒಂಜಿ ಭರತನಾಟ್ಯದ ಟಿಕೆಟ್ ಉಂಡು ಬಾರಿ ಮಲ್ಲ ಭರತನಾಟ್ಯ ಅವು ಚೆನ್ನೈದಾಕಲ್ನ ಅವು 7 ಜನತ ಸೆಟ್ ಅವು 7 ಜನತ ಸೆಟ್ ನಲಿಪೇರೆ 5 ಜನ ಬಾಕಿದ ತುಯರ್ಲ ಅಕ್ಲನೇ ಜನ ಅಕ್ಲನಾತಿಗೆ ಬರ್ತದೆ ಅಕ್ಲನಾತಿಗೆ ತೂತು ನಲ್ತದ್ದು ಪೂಪಿನಲ್ಲಿ ಭಾರಿ ಬೊಡ್ಲಾತು ಒಂಜಿ ಭರತನಾಟ್ಯದ ಟಿಕೆಟ್ ಉಂಡು ಪೋಪರ ಪಾಪಣ್ಣೆ ಪಾಡ್ತೀನಿ ಅಂತ ಪಾಪಣ್ಣ ಅಂತ ನಂಗೆ ಪಾಪ ತೋಜಿದ್ದೀನಿ ಕತೆ ಅರ್ಥ ಆತಂದ್ರೆ ಭಾರಿ ಅರ್ಥ ಆಗ್ತದೆ ಭಾರಿ ಒಂಜಿ ಭಾರಿ ಎಂಚಿನ ಒಂಜಿ ಕೊಂಡಟ ಏಸ ಆ ಒಂಜಿ ವೈಭವೀಕರಣ ಯಕ್ಷಗಾನ ತೂಳಾ ಖುಷಿ ಆತ ನಂಗೆ ಚೆಂಡೆ ಶಬ್ದಜ್ಜಿ ಮಾತ್ರ ಪಂಜಲಜ್ಜಿ ಎಂಚಿನ ಎಂಕ ದಾಳ ಒಂಜಿ ಅರ್ಥನೇ ಆತಿಯು ಮೈಕ ಸಮಾಜ ಎಡ್ಡೆ ಭಾಗತ್ತಿರಿಗೆ ಯಾರು ಮೈಕ ಸಮಾಜ ಎಂಚಿನ ಒಟ್ಟಲ್ಲಿ ಕೇಂದ್ರಜಿ ಗೊತ್ತಾಯ್ಜ ಭರತನಾಟ್ಯದ ಒಂಜಿ ಟಿಕೆಟ್ ಉಂಡು ಪೋಪರ ಭರತನಾಟ್ಯ ಪೋಪರ ದೇವರ ಮಗ ಇಂಚಿ ತುಲೆ ಒಬ್ಬ ಭರತನಾಟ್ಯದ ಒಂಜಿ ಟಿಕೆಟ್ ಉಂಡು ಪೋಪರ ಚೆನ್ನೈದಾಕಲ್ನ ಭರತನಾಟ್ಯ ಆದಮ್ಮೆ ಭರತನಾಟ್ಯ ಎಂಚಿನ ಹಾಕುವ ನಮ್ಮೆ ಹಾಕದು ಪೋವು ಪ್ರಾಯದಾರತಿ ಇಜನ ಹಾಕುವೆ ಬಚ್ಚುಜ ಬಾ ಸಜ್ಜ ಭರತನಾಟ್ಯಂ ಆಯ್ತು ಒಂಜಿ ಟಿಕೆಟ್ ಉಂಡು ಪೋಪರ ಕ್ಯಾಬರೆ ಪೋಪರ ಕ್ಯಾಬರೆ ಭರತನಾಟ್ಯ ಬಿಡ್ಚಿ ಆ ಜನ ಕರ್ತಾ ಒಂದು ಕ್ಯಾಬರೆ ಬಲೆ ಕ್ಯಾಬರೆ ಗೊತ್ತಾಂಡ ಪಿಯತ್ತು ಪೊಲೆ ಪ್ರಾಜಕಲೆದ್ರು ಕೋಣಿ ಅಲ್ಪೆ ಮತ್ತೆ ಏಸ ಮತ್ತೆ ಬಂಜಿ ದೋಷ ಒಂದು ನಡಕದೆ ಆತ್ಯ ಪ್ರಾಜಕ ಕೇಳ ಕರೆಕ್ಟ್ ಅಯ್ಯ ಪನೋಡು ಆ ಕ್ಯಾಬರೆ ನಲಿಬುನಾಗ ನಾವು ನಿಜ ತೋರ್ತಿದ್ವಿ ನೋಡಿ ಆಯ್ತದಲ್ಲ ಕ್ಲಿಪ್ಪಿಂಗ್ ಸಲಪ್ಪ ಕ್ಯಾಬರೆ ದುಪ್ಪು ಆಟದ ಯಕ್ಷಗಾನದ ಟಿಕೆಟ್ ಅವು ಆಟಂ ಗೆಲ್ಗೆ ಬುಬಣ್ಣ ಓ ಬುಬಣ್ಣ ಆಟ ಆಟ ಊಟ ಕೊಡೆ ಕೋಳಿ ಗಂಟೆ ಚೆಂಡು ಶಾಲೆದು ಮಾಸ್ಟರ್ ಲೆಕ್ಕದಾನೆ ಅರ್ಥ ಮಾಡೋದು ಯಾರು ಮಾಡ್ರೆ ಹೋಯ್ತು ಅರ್ಥ ಯಾನಾಗ ಇರ್ನ ಕೊಂಜೆಗೆ ಅರ್ಥ ಕೊಂಜ ಡೈಲಾಗ್ ಆಚಾ ಮಲ್ಲ ಮೇಧಾವಿಲಾಗ ಮಗ ಬೆಚ್ಚಾಗ್ಲಿ ಯಾರು ಏತು ಬೂಕ್ ಬರುತ್ತೆ ಅನ್ನೋ ಮುಕ್ಲೇ ಗೊತ್ತು ಗಂಗಣ್ಣ ಗೊತ್ತಿದೆ ಓದಿದ್ದಾರೆ ಇದು ನಾನು ಓದಿದೆ 34 ಬುಕ್ ಬರುತ್ತೆ ಆಟೆ ಬಣ್ಣ ಸುಣ್ಣದ ಏನು ನಾಯಿ ತೊಚ್ಚಿಲ್ಲ ಗಂಡ ಈಜಪ್ಪನು ಮಾರ ಸುಣ್ಣ ಮಾಡಿ ನನ್ನ ಅರ್ಥ ಕಾಯ್ಕೊಂಡಿ ಅದಕ್ಕೆ ಕೆವಿ ಕುಡದು ಹೋದ್ರೆ ಆಟ ಬಣ್ಣ ಆಟಂ ಯಕ್ಷಗಾನಂ ಕೈಕಂಡಿಗೆ ಏರ್ಲ ಹಾಕ್ಬೇಡ ಒಂಜಿ ಸೆನ್ಸ್ ಕೊಡು ಗಂಗ ಒಟ್ಟಾರೆ ಒಂಜಿ ಮರಕ್ಕೆ ಕಿಸಿಲು ಬಾಡ್ಲೆಕ್ಕತ್ತವು ಈ ಜನ ನೀ ಕೊಲವನ್ನ ತಮಾರ ನಾನು ದಾದ ಸೈಜೋಡಿ ಯಾನು ಈ ನಮ್ನೆ ನರಕವನ್ನಾಗ ಆಟ ಎಬ್ಬ ಬಣ್ಣ ಸಿರಿಯಸ್ ಹೋಗ್ಲೇ ಟಿಕೆಟ್ ಉಂಟ ಕಾಪಿಕಾಡು ಏಸ ಕಟ್ಟ ಒಂದಿತ್ತಿನ ತರ್ಲ ಏಸ ಕಟ್ಟ ಒಂದಿತ್ತೇರು ಆ ಪಾತ್ರಗೆ ಬೋಡ ಲೆಕ್ಕ ವಾ ಅಬತರಲ್ಲ ಬೋಡು ಅವಳ ಒಂಜಿ ಕೆಪ್ಪಡ ಪಾತೆರಡು ಉಂದಾಂಡ ಮಾತ ನಮ್ನೆದ ಕುಸಾಲು ಕುಸೇಲೆ ಗಮ್ಮತ್ ಮ್ಯಾನರಿಸಮ್ ಒಂದು ಪೂರ ಬೋಡು ಆ ಕೆಪ್ಪೆ ನಿಜವಾದ ಬೊಡಿದ ತಂದಿತ್ತೇರು ಇತ್ತೆ ನೆಟ್ ರಮಾ ಬಿಸಿ ರೋಡ್ ಒಂಜಿ ಪಾತ್ರ ಇತ್ತೆ ಮಾಸ್ಟರ್ ಅಂತ ಪಂಡರಿ ರಮೇಶ್ ಮಾಸ್ಟರ್ ಅವು ಪರ್ಮನೆಂಟ್ ಆತ ಶೋಡ್ಲ ರಮೇಶ್ ಮಾಸ್ಟರ್ ಮಲ್ದಿನ ಪಾತ್ರನು ಬಕ್ಕಲ ಚೇಂಜ್ ಆತಿಜಿ
ಅವಲ ಬಾರಿ ಬಂಗ ಬಾರಿ ಬಂಗ ಒಂಜಿ ಮೈಟ್ ರಂಜಿನಿನ ರಮೇಶ್ ಮಾಸ್ನ ಗಲಾಟೆ ಗಲಾಟೆಲ್ಲ ಹೈ ನೆಟ್ ಕೋಪಡು ಗಲಾಟೆ ಬೊಬ್ಬೆ ಐತೆ ನೆಟ್ಟು ಬೂಬಣ್ಣೆ ತಿಕ್ಕೊಂಡು ನಾಕ್ಲಿಗೆ ಬೇಲೆ ಓತು ಜನ ರಮೇಶ ಓತಜಿ ಬೂಬಣ್ಣ ಏತು ಬೆನ್ಪಿನಿ ಒಂಜಿ ರಜೆ ಮಲ್ತೀನಿ ಬೇಲೆ ಓತು ಜನ ಇಜ್ಜಿ ಬೂಬಣ್ಣ ರಜೆ ಮಲ್ತೀನಿ ಮಗೆ ಶಾಲೆ ಪೋಯನಾ ಮಗೆ ಶಾಲೆ ಪೋಯನಾ ಅವರು ಕೇನ್ವಿರಾರು ರಮೇಶ್ ಮಾಸ್ಟರ್ ಐದು ಬೊಕ್ಕ ಈ ಬೇಲೆದಾನೆ పోతు జయ పోడు బన్న పోవడు అర్పణ పేరు రమేష్ ఆయన పాక పడుతూ బంగ తెప్పారు లాస్ట్కి పోపన లాస్ట్ ముక్త హ్యాపీ నువ్వు రజ మల్పే పండదు పోడు జోకులు మాత ಶಾಲೆಗೆ పోడు మగకు పనిపినారు రమేష్ మాస్టర్ ఆయన కెప్పే పనిపిని ಬೇಲೆಗೆ పోపన మల్ల పంచవు ఆతు పొర్తు ఒక ಆಯ್ತಾ ಮಿಡ್ಲಡ್ ನಮ್ಮ ತಿಮ್ಮಪ್ಪ ಕುಲಾಲ್ಡ ತಿಮ್ಮಪ್ಪ ಪಾತ್ರ ಆಯ್ತು ಶುಭಕರೆ ಅರೆ ಕೆಬಿಕಿದ ಮಿಷಿನ್ ದೀತಿಜಿ ಮಗೆ ಎಲ್ಲಿ ಒಪ್ಪುನಾಗ ಮಿಷಿನ್ ದಿಯಾರ ಪಂಡ ಇಡೀ ನಾಟಕನೇ ಆಪಿಸಿಟ್ರೆ ಆ ನಾಟಕಕ್ಕೆ ಬೋಡಾದ ರೀತಿ ಜರ ಆಯ್ತಾ ನಾಟಕ ಮುಗಿ ಬೊಕ್ಕ ಆಣಲ್ಲ ಬೊಕ್ಕ ಬೊಕ್ಕ ಸಾರಿ ಇರ್ಲಿ ರೀ ಅಂತ ಇತ್ತೆ ಬೊಕ್ಕ ಈ ರಂಜಿನಿ ಬೊಕ್ಕ ರಮೇಶ್ ಅಕುಲು ಅಮೆರಿಕಾಗೆ ಪೋಯಿ ಬೊಕ್ಕ ಬಿತ್ತಿಲ್ ಡೆಂಚೆತ್ತಿನ ಒಂದು ಕೇಳಿಗೆ ದಯಪಂಡ ಅರ್ನ ಮಗೆಲ್ಲ ಗಣೇಶ ಎಲ್ಲ ಇರುವೆರ್ಲ ಒಂಜಿ ಪೊಣ್ಣ ಲೈನ್ ಮಾಡೋದು ಇತ್ತೇರು ಇನ್ನ ಮಗೆ ಲವ್ ಇತ್ತನತ ಲವ್ ದಾನೆಂಡು ಚೈತ್ರಾಡ ಲವ್ ಇತ್ತನತ ಚೈತ್ರಾಡ ದಾನೆಂಡವು ಒಂಜೇ ಮದ್ಮೆ ಆಚಿ ನಿಂಗೆ ಒಂಜೇ ಮದ್ಮೆ ಕೇಂದು ಪೊರೆಸ್ ಅನ್ಸಿಟ್ರೆ ಎಂಗ್ಲ ಕಾಲ್ವಡು ದಾಲಜ್ಜಿ ಮಗವು ಇತ್ತೆ ಮತ ಸುರಾಯಿನವು ಮತ ಗೊತ್ತಾಯ್ತು ಎಂಗ್ಲ ಕಾಲ್ವಡು ದಾಲಜ್ಜಿ ಅತ್ ಕೇನ್ನ ಕೇಂಡವು ಅವು ಈ ಬಾರ್ ಬಂಡರ್ ಅಮ್ಮೆ ಅದು ಬತ್ತದು ಆಕೇರಿಗೆ ಬೇ ಫೀಸ್ ದ ಕಾಸ್ಕೇನ್ವೆ ಅಪಗ ಮಗಟ ಬನ್ಪೆ ಅಪೋ ನಿನ್ನ ಅಮ್ಮೆ ಉಲ್ಲ ತಾಡ ಆಯ್ ಗೊರ್ಪೆ ಕೇನೋಡಾಯ್ನ ಪೂರ ಕೇಂಡ ಅವು ಕರೆಕ್ಟ್ ನೆತ್ತ ಪೂರ ಕೇಂಡು ಬಾಕಿದ ಪೂರ ಕೇಂಡು ಜಂಚ ಆ ಪಾತ್ರ ಟೋಟಲ್ ಇಡೀ ಡ್ರಾಮನು ಪತೊಂದು ಪೋಪುಂಡವು ಓಲು ಎಂಟ್ರಿ ಆಂಡಲ್ಲ ಹೆಚ್ಚ ಪಾತ್ರೆ ಪೂಜೆಗೆ ಪಾತ್ರೆ ನಾಲೈನ್ ಇಪ್ಪುನು ಬರೆಲ್ನು ಬಾಕಿದ ಪೂರ ಯಾನು ಅರವಿಂದ್ ರಮೇಶ್ ಮಾಸ್ಟರ್ ಬಾಕಿದ ಪಾತ್ರలు ಪೂರ ಅವಳು ಬಂಗಾರ ಬಿನಿ ಐಕ್ ಲೆಕ್ಕದ ಅಂಜಕುಲೊಂದು ಇತ್ತೆ ಮೊಲು ರಂಜಿನಿ ಪೆದ್ದಿಯಲ್ಲಿ ಬಂಡದೊಂಜಿ ಪೊಣ್ಣು ಬಾಲೆ ಆಕ್ಚುಲಿ ಅವು ಅಲ್ಲಿ ಮೆಗ್ದಿ ಪಾಸ್ ಆಬಿನಿ ಐಕ್ ಅರವಿಂದ್ ಬೋಳರ್ ಬನ್ ಪೇರು ಒಂದು ದಾನೆ ಸ್ವೀಟ್ ಬಂದಾಗ ಅವು ಅಕ್ಕ ಪಾಸ್ ಹುಡುಗಿ ಬತ್ತು ಅನ್ಪೆ ಅಂಚನಾಗ ಇಡೀ ಸುದ್ದಿ ಹಾಕೊಂಡವು ಪೊಣ್ಣು ಬಾಲೆ ಪಾಸಿಗೆ ಅಂಚ ದಾನೆ ಬಾರಿ ಜಾಲಿ ಸಂಗತಿ ದಾನೆ ಅಂತ ಎನ್ನಾಗ ರಮೇಶನ ಇಲ್ಲದ ಪೊಣ್ಣು ಬಾಲೆ ರಮೇಶನ ಇಲ್ಲಲ್ಲ ಒಂಜಿ ಪೊಣ್ಣು ಬಾಲೆ ಅಜ್ಜ ಪೊಣ್ಣು ಅಲ್ಲಿ ಪಾಸಿಗೆ ರಮೇಶನ ಪೊಣ್ಣು ಬಾಲೆ ದಾದಾ ಗೇಂಡರ್ ಗೊತ್ತಾಂಜ ರಮೇಶಾಗ ಪೊಣ್ಣು ಬಾಲೆ ಗೊತ್ತಾ ಭಾರಿ ಸಮಯ ಬಕ್ಕಯ್ಯ ಭಾರಿ ಸಮಯ ಅಣ್ಣ ಯೋಗ ಇರ್ನ ಕೆಬಿ ಅಂಚ ಪುಡಾದಿನಿ ಅಂಚೆ ಕೆಬಿ ಢಮ್ ಎಂಚ ಕತೆ ಅವು ಬಾರಿ ಬಲ ಸಂಗತಿ ಆತನತ್ತ ಜಯಪ್ರಕಾಶ ಯಾನ ಮಗೆಲ್ಲ ಅವರ ಜಾತ್ರೆ ಹೋಯ್ತು ಮಗ ಒದೇ ಜಾತ್ರೆಗೆ ಕೆಂಡು ಜಾತ್ರೆಗೆ ಗೆಂಡಿ ಜಾತ್ರೆ ಹೋಯ್ತು ಪೋಲೆ ಜಾತ್ರೆ ಒಳಗ ನಮಗೆ ಉಮೇಶ ಬಂಡೆ ಜಾತ್ರೆ ಸ್ವಲ್ಪ ಜೋಕುಲೆ ಮತ್ತ ತೂನಾಗ ಈ ಗುಂಡು ಮಂಜು ಒಲೆಗ ಜೋಕುಲೆ ಮತ್ತ ತೂನಾಗ ಅವು ಬೋಡು ಒಂದು ಬೋಡು ಪಲ್ಲೆ ಕತೆ ಪಲ್ಲೆ ಅಂತ ಜಾತ್ರೆ ಒಳಗ ಅಂದರೆ ಮತ್ತೆ ಪುಂಜು ಹೋಗ್ಲಿಕ್ಕೆ ಪುಣ್ಣು ಮಂಜು ಒಲೆಗ ಜೋಕುಲೆ ಮತ್ತೆ ಆಸೆ ಆಗ್ತವಾಗ ಈಗ ಅವು ಬೋಡು ಏನ ಮಗೆ ಅಪ್ಪಾಗ ಏನ ಮಗೆ ಮುಜ್ಜಿ ತಿಂಗಳ ಬಾಲೆ ಪುಗಿಯಲ್ಲೆ ಮೂಜಿ ತಿಂಗೊಲ್ಲಡೆ ಮೂಜಿ ವರ್ಷ ಅದು ಪುಡು ಮೂಜಿ ತಿಂಗಳದ ಬಾಲೆ ಅನ್ಕೊಳ್ಳ ತಾಲು ಬಾಲೆ ಮೂಜಿ ವರ್ಷದ ಬಾಲೆ ಅಪ್ಪಾಗ ಉಮೇಶೆ ಅಮ್ಮೆ ಈರೆ ಮರಲ ಹೆಂಗ್ ವಯಸ್ಸನ್ರೆ ಮೂಜಿ ತಿಂಗಳತ್ತು ಮೂಜಿ ವರ್ಷದ ಅಂತ ಎಲ್ಲ ಪುಗಿಯಲ್ಲೆ ಉಮೇಶೆ ಪುಗಿಯಲ್ಲೆ ಪಾಪ ಎಂಕ್ ಒಂದು ಮಂಗೆ ಬೋಡು
பகுத்த அட்டா மஞ்ச போடும் பாலை ಆ ಮಂಗೆ ಜೆಂಡ ಈ ಮಂಗೆ ಕೊರಿಯರ್ ತಯಾರು ಇಲ್ಲೇನಾ ಆ ಮಂಗೆ ಕೊರೆ ತಯಾರಿಜ್ಜಿ ಅಕ್ಲೇ ಮರಲಿಂದ ಇರೇಗ ಮರಲಿಂದ ಅಕ್ಲೇ ಮರಲಾ ಅಂದದ ಅತ್ತ ಆ ಕೊರೆ ತಯಾರು ಇಲ್ಲೇನಾ ಮಂಗೆನಲ್ಲಿ ಭವನೆ ಮಂಗೆ ಕೊರೆ ತಯಾರು ಇಲ್ಲೇನ ಬೇ ಅತ್ತ ಆಯ್ತು ಯಾನ್ ಮಂಡೆ ಬೊಚ್ಚಿ ಮಗ ಬೊಚ್ಚಿ ಅಟ್ಟಗಟ್ಟಿ ಏನ ಮಗೆ ಮೇಸೆ ಪುಗಿಯಲು ಬಾಯ್ ಬರ ಜಪಡಲೆ ಏ ಅಪ್ಪ ಕುಲ್ಲದರ್ ಅಂತ ಕೂಡ ಬಂಡಿ ಪಪ್ಪ ಪಪ್ಪ ಬೋರ್ಡ್ ಒಂದೇ ಬಂಡಿ ಎಂಕ ಬೆಚ್ಚ ದಾಳ ಮಲ್ಲಿ ಅಪ್ಪಗ ಮೂಜು ವರ್ಷದ ಬಾಲೆ ನಮಗೆ ಉಮೇಶೆ ಪುಗಿಯಲು ಅಯ್ಯೋ ಒಯ್ತು ಮಾಡುವೆ ತಿರ್ಚು ಪುಗಿಯಲು ಉಪ್ಪಾಡು ಅಂತ ಬೆ ಕೇಂದ್ರ ಎಂಕ ಪಿಸರು ಬತ್ತ ದಾಳ ಮಲ್ಲಿ ಮಗ ಮಂಗನ್ ಕೇಳೋಣ ಬಂಡಿ ಜಿಬುಕೊಂಡು ನಾಳುಗುಳ್ಳ ಓಡೆಗೆ ಪಿಂಕನ್ಗೆ ಸ್ವಲ್ಪ ಅದೇ ಒಡ್ಡೆ ಬೆಟ್ಟು ಮಾಡ್ತೀನಿ ಬೇ ಮಗ ಮೂಜು ವರ್ಷದ ಬಾಳೆ ಹೋಗಿ ಹೇಳು ಇಂದೆ ಬೆಚ್ಚೋಡು ಮಗ ఆయన కైతో నీతి మళ్ళీ అందుతుంది తడకత్తును 19 ಇಲ್ಲ ದಾಜಕ್ಕೆ ನೀರೇ ಗೊತ್ತು ಒಂದೇ ಬೆಟ್ಟು ಕೆಪ್ತಂಡೆ ಹಾಕಿದಿನ ರಡ್ಡಿಗೆ ಬೇಕಲ್ಲ ಪಟಾಲ ಆನಿ ಕುಲ್ದಿನ ಪೂ ಮಗ ನನ್ನ ಅರಲ್ದಿನ ಇದ್ದವು ಅವು ಅರಳಂದೇನೆ ಇಂಗ್ಲೆ ಗೀತು ಬಂಗ ಆತೀನಿ ಹೊರ ಅರಲ್ದು ಮುದುಡಿದ ತಾವರೆ ಹಂಚಿನ ಮತ ಕತೆ ಆನಿ ಪೋತಿನ ಕೆಬಿಯನ್ನ ನನ್ನ ಸರಿಯಾತಿಗೆ ಮಾರೆ ಸರಿ ಆಪುಡು ಬಂತೇರಿ ಏ ಪಾಪುಂಡೇರಿ ಗೊತ್ತು ಒಂದು ಕೆಬಿ ಬುಡಾಯಿನ ಕತೆ ಎಂಚ ಬುಡಾದಿನಿಂದ ಆಕ್ಚುಲಿ ಚಪಾತಿ ಲಾಟ್ನ ಕೋಲ್ ಎತ್ಕೊಡ್ತೀನಿ ಬುಡದಿ ಅವು ಆಯ್ನ ಕೈಟ್ ಕೊಡ್ತೀನಿ ಐಟ್ ಗೊಬ್ಬೊಂದಿತ್ತೆ ಒಂದು ಮಂಗನ್ ಕೊರಂದಿನ ಆ ಕೋಲ್ಡೆ ಹಾಕ್ತೀನಿ ಕೆಪ್ತಂಡೆ ಇಲ್ಲ ಅಂಚ ಬಂದಾತೀನಿ ಮಗೆ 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 ಇತ್ತ ಗುರ್ತಾಂಡ ಗೆಲ್ನೆಗೆರೆಗೆ ಇಂದು ಯಾರು ಗೊತ್ತಾಂಡ ಗುರ್ತುಂಡು ಅಂಚನೆ ಗುರ್ತುಂಡರಿ ಓಲ್ತು ತಿನ್ಗೆ ಓಲ್ತು ತಿನ್ನಾರೇನು ಆಟೋ ಅಲ್ಲ ಅಂಚನೆ ಆಟ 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 ತೂವಂದಿನ ಆಟ ಆಟದ ಬಾರಿ ಮರಲ್ಲ ಅಂದರೆ ಆಟ ಐತೆ ಪೋಪಿನಿ ಆಟೋಗೆ ಪೂರ ಐತೆ ಅವಲು ಮೂಲು ಪೂರ ಧರ್ಮಗತ್ ಗೊತ್ತಾಯ್ತು ಕವರ್ ಒಂದು ವಾರನ ಬೊಡೆದಿದ್ದೀರಿ ನತೆ ಮಗೆ ಒರಿಯೇ ಒಂಜಿ ಮಗೆ ಬಡಿದಿಜ್ಜಿ ಬೊಡೆದಿದ ಬೊಡೆದಿ ಯಾನ್ ಕೆರ್ತೀನಿ ಹೀರೆ ಕೆರ್ತೀನಿ ದಾವಣ್ಣಗ ಆರ್ಟಿಸ್ಟ್ ಇಜ್ಜಾಣತೆ ಕೆಲವು ಸರ್ತಿ ಕೆರಡು ಆಪಣ ಬೊಡೆದಿ ಬೊಡೆದಿ ಇರ್ನ ಬೊಡೆದಿ ಬೊಡೆದಿ ಅಲೆ ದೇವರ ಪಾದ ದೇವರನ ಪಾದ ಸೇರಿ ಯಾನ್ ಬಣ್ಣ ಅರ್ಥ ಅಂಡರಿಗೆ ಅಂಚ ಅಂಚ ಪುದರ್ದಿತಿಜಿ ಯಾನು ಆ್ಯಕ್ಚುಲಿ ಫಸ್ಟ್ ಬರೆನಾಗ ಒಂದು ಯಾನು ಎನ್ನ ಅಪಗ ಅಶೋಕನಗರ ಇತ್ತ ಸಾಧಾರಣ ಒಂಜಿ ನಾಟಕ ಬರೆಯರು ಎದ್ದಿನ ಬೋಪುಣಿರಿಗೆ ಟೈಟಲ್ ಆ್ಯಕ್ಚುಲಿ ನಾಟಕ ಬರೆನಾಗ ಯಾನು ಪ್ರಾಕ್ಟೀಸ್ ಸ್ಟಾರ್ಟ್ ಅನ್ನಾಗ ಮುಕ್ಲೈ ಪೂರ ಗೊತ್ತುಂಡವು ಒಂಜಿ ಸೀನ್ ತತ್ನ ರಡ್ಡು ಸೀನ್ ಆದಪ್ಪು ಐದು ಬಕ್ಕ ಯಾನು ಮ್ಯಾನ್ರಿಸಮ್ ತೋದು ಅವು ಆ ಕ್ಯಾರೆಕ್ಟರ್ ಆಗಿ ಕಡಿಮುಟ್ಟಲ್ಲ ಕೊನೆಯರೆ ಆಪುಂಡ ಆ ಕೆಪಾಸಿಟಿ ಉಂಡ ಅಂತ ತೂದು ಐದು ಬಕ್ಕ ಡೆವಲಪ್ ಅಂತ ಒಂದು ಬೋದು ಒಂದು ವೇಳೆ ಆ ಕೆಪಾಸಿಟಿ ಇಜ್ಜಿಂದಂಡ ಒಂಚೂರು ಎಲ್ಲಿ ಆಪುಂಡು ಬಾಕಿದ ರೈಸ್ ಆಪುಂಡು ಇಂಚ ಆಪುಂಡು ಈ ಪುದರ್ದಿತ್ತೀಜಿ ನಾಟಕ ಬರೀತೀನಿ ನಾನು ಅಶೋಕನಗರದ ಒಂಜಿ ಕಾಲಿಲ್ಲ ಖಾಲಿ ಎನ್ನ ಇಲ್ಲತ್ತು ಮಿಸಸ್ನ ಇಲ್ಲ ಶಂಬಿನಕ್ಲ ಇಲ್ಲತ್ತು ಆಮೇಟ್ ಒಂಜಿ ಕಾಲು ಇಲ್ಲಿತ್ತು ಕರ್ಣನ್ನೇಂದು ಕರ್ಣಾಕರ ರೈಕ್ಲು ಒಂದು ಪುತ್ತೂರ್ದಾರು ಆರು ಬಂಡೇರು ಕಾಪಿ ಕಟ್ರೆ ಬರೆಯರದಾಲ ಇತ್ತು ನೆತ್ತ ಬರೆಯಲ್ಲ ಎಂಗ್ಲಿಜ್ಜ ಕಾಲಿ ಇನ್ನು ಅಂಚೆ ಪಕ್ಕ ಡಿಸ್ಟರ್ಬ್ ಆಪಣ ಬಡ್ಚಂದು ಅವಳು ಕುಲ್ದು ಬರಿತೀನಿ ಒಂಜೆರ್ದು ಆಜಿ ಸೀನ್ ಮುಟ್ಟ ಪುದರ್ದಿತ್ತಿ ರಚನೆ ಆತೀನಿ ಅಶೋಕನಗರದ ಒಂಜಿ ಕಾಲು ಇಲ್ಲ ಐದು ಬಕ್ಕ ಇಲ್ಲಾಡು ಬರೆಯ ಬೊಕ್ಕ ಪ್ರಾಕ್ಟೀಸ್ ಆನಾಗ ಕ್ಲೈಮ್ಯಾಕ್ಸ್ ಆಯ್ತಾ ವಿಶೇಷವನ್ನಾಗ ಎಲ್ಲೇ ಒಂದು ಲಾಸ್ಟ್ದ ಫೈನಲ್ ಎಂಕಲ್ ನಂದು ರಿಹರ್ಸಲ್ ಕ್ಲೈಮ್ಯಾಕ್ಸ್ ಬರೀತಿದ್ದೆ ಅದು ಎನ್ನ ಮಂಡೇಡು ಬಲ್ತೊಂದಿ ಉಂಡು ಎಂಚಿನ ಮಲ್ಪನು ಎದಾ ಮಲ್ಪನು ಚಿತ್ರ ಇದ್ರೆ ಬರಂದಿಜ್ಜಾಂಡು ಫಿನಿಶಿಂಗ್ ಪುದರ್ದಿತ್ತಿ ಕೊರಿಬಕ್ಕ ಇಲ್ಲಿಗೆ ಪುದರ್ದಿತ್ತಿ ಅವು ಬುರ್ಚೆಂಕ್ ಎಂಕ್ ಕ್ಲೈಮ್ಯಾಕ್ಸ್ ಎಂಡ್ಗೆ ಪುದರ್ದಿತ್ತಿಜಿಗೆ ಒಂದು ಬಲವಾಯಿನ ಕಾರಣ ಬೋಡು ವೀಕ್ಷಕರೇ ಒಂದು ಅಸಲಿಗೆ ನೆಸಲ್ ಪುದರ್ದೀತಿಜಿ ಇಡೀ ನಾಟಕಡ್ ಸುರೂರ್ದು ಅಕೇರಿ ಮುಟ್ಟ ವಿಚಾರ ಬರೊಂದಿತ್ತೀನಿ ಒಂಜಿ ಇಲ್ಲದ ವಿಷಯ ಇಲ್ಲಗ್ ಪುದರ್ ಅವು ಬೊಡೆದಿನ ಪುದರ್ ದೀವೋಡ ಅಪ್ಪೆನ ಪುದರ್ ದೀವೋಡ ಪನ್ಪಿನಂಚಿನ ಆ ಒಂಜಿ ಓದುವರಂಟಡ್ ಪುದರೇ ಬೊಚ್ಚಿ ಅಂಚಾದ ಪುದರ್ ದೀತಿಜಿ ಪಡ್ಡದು ರಮೇಶೇ ಪನ್ಪೆ ಆಂಡ ನಿಜವಾದ ಪುದರ್ ದೀತಿಜಿ ಪನ್ಪಿನಂಚಿನ ಆ ಒಂಜಿ ಟೈಟಲ್ ಅವು ಇಲ್ಲಗೆ ಸಂಬಂಧಪಟ್ಟನ ಅತ್ ಬೇತೆಕ ಪನ್ಪಿನಂಚಿನ ವಿಚಾರನ ಬರ್ಪಿ ಐತಾರದ ಅಸಲಗ್ ನೆಸಲೆ
ಅಸಲ್ಗ್ ನೆಸಲ್ ಈ ಕಾರ್ಯಕ್ರಮ ತೂಕ ನೆಟ್ಟು ಭೋಜರಾಜ್ ವಾಮಂಜೂರು ಆರು ವಾ ನಮ್ನೆಡು ಅರ್ನ ಆ ಒಂಜಿ ಕೆಪ್ಪೆ ಆದ್ ಪಾತ್ರನ ಮಲ್ದೇರ ಅವೇ ಪಾತ್ರ ಆ ನಾಟಕದ ಫ್ರೇಮ್ ಹೊಡೆದು ಪಿದೈ ಬಂದಾಗ ವಾನಮ್ನದ ಪಾತೆರ ಕಥೆನ ಜಯಪ್ರಕಾಶ್ ಕೆಸರುಗದ್ದೆ ಅರ್ನೊಟ್ಟಿಗೆ ಪಾತೆರುವೇರು ಪಂಪಿನೇನೆ ಬರ್ಪಿ ಐತಾರ ತೂಕ ಇನಿತ ಎಗ್ಗೆನ ಇಡೆಗೆ ಮುಗಿಪುಗನ ಖಂಡಿತ ಒಂದು ಪುನಃ ಮಾತಾ ಪ್ರೇಕ್ಷಕರಿಗೆಲ್ಲ ನಮ್ಮ ಕೊಡ್ಲದ ವಾಹಿನಿದ ಪರವಾದ ನಿಕ್ಲೆ ನಮಸ್ಕಾರ ಪುದರ್ತಿ ತಿಜಿನ ಅನ್ಟೋಲ್ಡ್ ಸ್ಟೋರಿ ಇಂದು ಪುರ ನಿಕ್ಲೆಗ್ ಎಂಚ ರಚನೆ ಅಂಡು ಓಲ್ತಿಕ್ಕೇರು ಆ ಪಾತ್ರೋಲ್ ಮತ್ತಂದು ಇನಿ ಬಿಟ್ಟ ಗೊತ್ತು ಜಾಂಡು ಇದು ಶೆಟ್ರ್ ಬುಡ್ಪದ್ ಪಂಡೇರು ನಿಕ್ಲೆಗ್ ನಿಕ್ಲೆ ಡ್ರಾಮಾ ತೂತಾರೆ ಎನ್ಮ ಸರ್ತಿ 10 ಸರ್ತಿ ತೂತು ನಕ್ಲುಲ್ಲಾರು ಅಂಡ್ ಆಯ್ತ ಉಲಾಹಿದ ಕತೆ ಒಂದು ವಿಶೇಷವಾದ ಉಪ್ಪುನು ಐನು ಅವು ನನ್ನೆಲ್ಲ ಒರಿದನು ಬರ್ಪಿ ಅವರ ಬರ್ಪ ಇತ್ತ ನಮ್ಮ ದಾಯ ಕುಲ್ದಂದರೆ ಗೊತ್ತೇ ಇಜ್ಜಿ ಸಂಗತಿ ಆಂಡ್ ಕುಲ್ಲೆ ಅತ್ತ ಇತ್ತೆ ಪೋಂಡಲ್ಲ ಎಲ್ಲಂಜ ಐತಾರ ಕೂಡ ಬರೋಡೀರು ಎಲ್ಲಂಜ ಐತಾರ ಬರ್ಪರತ್ತೆ ಜೆಪ್ಪಿಯವ್ರಿಗೆನಾ ನಮಸ್ಕಾರ ಅದು ಬಣ್ಣ ಸೊಲ್ಮೇಲೆ